भगवते वासुदेवाय। ओम नमो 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 भगवते वासुदेवाय। नारायण नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं देवीं सरस्वतीं व्यासं ततो जयमुदीरये। ततो जयमुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया। भागवत सेवया भगवति उत्तमा श्लोके भगवति उत्तमा श्लोके भक्तिर्भवति नैष्टिकी। भक्तिर्भवति नैष्ठिकी। ಹರೇ ಕೃಷ್ಣವೇ ಮಾತಿರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚದ ಈ ಭಾಗವತಂ ನಮ ಯಾಪಲಕ್ಕೆ ನೋಡ್ದ ಪಂಡ ಪೂರಾ ಪುರಾಣಡ್ಲ ಪಂಡ ಮಹಾಪುರಾಣ ಆಡು ಉಪಪುರಾಣ ಓವೇ ಪುರಾಣ ಕಂಪೇರ್ ಮಂತನ ಭಾಗವತದಾತ ಶ್ರೇಷ್ಠವಾಯಿನ ಪುರಾಣ ಬೇತೊಂಜಿ ಜುದಾಯ ಪಂಡ ಇಂದು ವೇದವ್ಯಾಸರು ಆರ್ನ ಪರಿಪಕ್ವವಾಯಿನ ಮನಸ್ಥಿತಿಡು ಮತ್ತೆ ನಾರದೇರ್ನ ಹಿಡಿದು ಉಪದೇಶನ್ ಪಡೆದು ಆ ಲಾಸ್ಟ್ ರಚನೆ ಮಂತನ ಗ್ರಂಥ ಪಂಡ ಭಾಗವತ ಐದು ಬೊಕ್ಕ ಅರೋಲ ರಚನೆ ಮಂತಿ ಜರ ಅಂಚದ ಪೂರ ಎಟ್ಲ ಶ್ರೇಷ್ಠವಾಯಿನ ಅಂಚದ ನೆಟ್ ಪೂರಲ ಉಂಡು ಉಂದು ಅದೇ ಗರುಡ ಪುರಾಣ ಪನ್ಪುಂಡು ಅಂಚದ ಇಡೀ ಮಹಾಭಾರತ ಭಾವಾರ್ಥ ಉಂಡು ಬ್ರಹ್ಮ ಗಾಯತ್ರಿ ವ್ಯಾಖ್ಯಾನಲ ಉಂಡು ಅಂಚದ ಪುರಾ ವೇದದ ತಿಳಿನು ಒಳಗೊಂಡು ವಿಸ್ತಾರವಾದ ಪಣ ಪೂರ ಶಾಸ್ತ್ರದ ಸಾರ ನೆಟ್ಟುಂಡು ಅಂಚಂದು ಅತ್ಯುನ್ನತವಾಯಿನ ಪುರಾಣ ಅದೇ ಇದೇನ ಭಗವಂತನ ಅವತಾರ ಆಯ್ನ ಲಿಟ್ರರಿ ಇನ್ಕಾರ್ನೇಷನ್ ನಮ್ಮ ಏನೇನು ಪನ್ಪ ವೇದವ್ಯಾಸರು ಆ ರಚನೆ ಮಂತನ ಗ್ರಂಥ ನೆಟ್ 16 ಸ್ಕಂದ 335 ಅಧ್ಯಾಯ 18,000 ಶ್ಲೋಕ ಅಂಚ ನಮ್ಮ ಆ ಭಾಗವತಂದ 3ನೇ ಸ್ಕಂದದ 27ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿನ ತೆರಿಯುನ ಬಗೆ ಐಟ್ ನಮ್ಮ ಮಸ್ತ್ ವಿಷಯ ತುಯ ನಮ್ಮ ಇಂಚ ಪುರ ಕಾಲ ಕರ್ಮ ಗುಣ ನೆತ್ತ ಕಂಟ್ರೋಲ್ಡಿ ಭೌತಿಕ ಜಗತ್ತರುಲ್ಲ ಅದೇ ಅಂಚದ ಯೋಗ ಹಿಡ್ದು ನಮ್ಮ ಇಂಚ ಭಕ್ತಿ ಯೋಗ ಮನ್ಪುನ ಹಿಡ್ದು ನಮ್ಮ ಇಂಚ ಬಿಡುಗಡೆ ಅವಳಿ ಅದೇ ಬೊಕ ಆತ್ಮ ಬೊಕ್ಕ ಪರಮಾತ್ಮನ ತೀರ್ಮಾನ ಇಂಚಿನ ಐನ್ ಪನ್ಪೇರು ಬೊಕ್ಕ ಭೌತಿಕ ಹುದಿಕೆ ಇಜ್ಜನ್ನ ಆತ್ಮ ಅದೇ ಅಂಚದ ಇತ್ತೆ ನಮ್ಮ ಮುಲ್ಪ ಬಂಧ ನಡ್ಬಿಡ್ತಾ ಐಕ ಆ ವಿಷಯ ಮತಕ್ಕೇನು ದೇವೋತಿ ಪ್ರಶ್ನೆ ಪಾಡುವರು ಪ್ರಶ್ನೆಗೆ ಕಪಿಲ ಭಗವಂತ ಈ ತೀವ್ರವಾಯಿನ ಅಭ್ಯಾಸ ಅದೇ ಭಕ್ತಿ ಶ್ರವಣ ಕೀರ್ತನ ಇತ್ತ ಬಾರಿ ಒತ್ತು ಕೊಡ್ದು ಪಂಡ್ಯರು ಐನ್ ನಮ್ಮ ತುಯ್ಯ ಇಂಥ ಕ್ಲಾಸ್ ನಮ್ಮ ಪ್ರಕೃತಿ ಪ್ರಬದ್ಧ ಆತ್ಮಗ ಹಾನಿ ಮನ್ಪಂದು ಅವೇಂಚ ಹಾನಿ ಮನ್ಪುಜಿ ಅವೇ ನಮ್ಮ ಇನ್ನಿತ ಕ್ಲಾಸಡ್ ತುಯರೊಳ್ಳವೆ ಅಂಚದ 25ನೇ ಶ್ಲೋಕದ ವಿಷಯ ನಮ್ಮ ಇನ್ನಿತ ಕ್ಲಾಸಡ್ ಚರ್ಚೆ ಮನ್ಪುಗ ಮಸ್ತ್ ರಹಸ್ಯವಾಯಿನ ವಿಷಯನ ಕಪಿಲ ಭಗವಂತ ನಮಕ್ ಅದೇ ತೆರಿಪಾದು ಕೊರೊಂದುಲ್ಲೇರು ಅವೇ ನಮ್ಮ ತೆರಿಯೋಡಾಯ್ನ ಶ್ಲೋಕ 24 ಯಾನು ಮೂಜಿ ಸರಿ ಶ್ಲೋಕ ಪನ್ಪವೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಅಂಚದ
ನಮ್ಮ ಭಾಗವತಂ ಪಂಡ ಸಾಕ್ಷಾತ್ ದೇವರು ಅದೇ ಆಯ್ತು ಒಂಜೊಂಜಿ ಶಬ್ದಲ ದಾದ ಮನ್ಪುಂಡು ಪದ ಅದೇ ನಮ್ಮನ್ನು ಶುದ್ಧ ಮನ್ಪುಂಡು ಅವೇ ಇದಕ್ಕೋಸ್ಕರ ನಾವು ಏತು ಶ್ರದ್ಧಾ ಭಕ್ತಿಡು ಭಾಗವತಂ ಸ್ವೀಕಾರ ಮನ್ಪ ಆತ್ ನಮ್ಮ ಶುದ್ಧ ಆಪ ಆತ್ ನಮಕ್ ವಿಷಯ ಅರ್ಥ ಆಪ ಅವೇ ನಮ್ಮ ಮಾತೆರೆಗಳ ಅರ್ಥ ಆಪುಜಿ ಅದೇ ಸ್ಟಾರ್ಟಿಂಗ್ ಡೇ ಪಂಡೆ ಅದೇ ಏರೆಗ್ ಅರ್ಥ ಆಪುಂಡು ಭಗವದ್ಗೀತಾ ಭಾಗವತಂ ಎಡ್ಡೆಡು ಪಲ್ಲೆ ಮಾತೆರೆಗಳ ಗೊತ್ತುಗೋಡು ಅದೇ ಪಂತ ಅದೇ ಏರೆಗ್ ಮಾತ ನೆನೆಪುಂಡು ಅದೇ ಭಾಗವತಂ ಭಗವದ್ಗೀತಾ ಏರೆಗ್ ಅರ್ಥ ಆಪುಂಡು ಇಂಚಿನ ಭಕ್ತರಿಗೂ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ ಅದೇ ನೀವು ಪೂರಾ ಉಪ್ಪುನ ಈ ಭಗವದ್ಗೀತೆ ಭಾಗವತಂ ಪೂರಾ ನಮ್ಮನ್ನು ಪ್ಯೂರಿಫೈ ಮನ್ಪೆರೆ ಅದೇ ನಮ್ಮನ್ನು ಶುದ್ಧ ಮನ್ಪೆರೆ ಅದೇ ಹರೇ ಕೃಷ್ಣ ಪ್ಯೂರ್ ಶೆಫಾಲಿ ಮಾತಾಜಿ ಪಂಡೇರ್ ವೆರಿ ಗುಡ್ ಅದೇ ಪ್ಯೂರ್ ಡಿವೋಟೀಸ್ ಅದೇ 100% ಪ್ಯೂರ್ ಏರುಳ್ಳೇರ್ ಅದೇ ಶುದ್ಧ ಪಂಡ ಎಡ್ಡೆ ನೆಟ್ಟಿ ಯಾನು ಶುದ್ಧ ಅವಡತೆ ಅಂಚಿನ ಭಾವಡ್ ಬತ್ತು ಕುಳ್ಳುದು ಇದನ್ನು ತಿರಿಯೋನೆರೆ ಏರು ಪ್ರಯತ್ನ ಮನ್ಪೆರಿ ಬೊಕ್ಕ ಒಯ್ನ್ ಬುಡ್ನಾಕ್ಲು ಎಸ್ ಒಯ್ನ್ ಬುಡ್ನಾಕ್ಲೆಗ್ ಅರ್ಥ ಆಪುಂಡು ಭಾಗವತಂ ಒಯ್ನ್ ಬುಡ್ನಾಕ್ಲೆಗ್ ಏರ್ ಪನ್ಪಾರು ರಡ್ಲ ಭಗವದ್ಗೀತೆಡ್ಲ ಭಗವಂತ ಪನ್ಪೇರು ಅಹಂಕಾರ ಅಂದು ಮಾತಾಜಿ ಅಸೂಯ ಅದೇ ಅಸೂಯ ನಾನ್ ಎನ್ವಿಯಸ್ ವೆರಿ ಗುಡ್ ಅವೇ ಅದೇ ಭಗವದ್ಗೀತೆ ತುಲೆ ಅನ್ಮೂಲ್ಪ ತೋಜಾವೆ ಮಾತೆರೆಗ್ಲ ಮಾತೆಲ್ಲ ನೆನಪುದಿ ಓಡವೆ ಈ ವಿಷಯನ ತುಲೆ ಭಗವದ್ಗೀತಾ ಅಂಡಲ್ಲ ಆತೆ ಭಗವಂತ ಒರ್ಮುನೆ ಅಧ್ಯಾಯ ನಮಕ್ ಪನ್ಪೇರು ಅವೇ ನಿಕ್ಲು ನೆನಪುದಿ ಓಡ ಇದಕ್ಕೋಸ್ಕರ ಗಡಿ ಗಡಿ ನೆನಪು ಮನ್ಪುನೆ ಅದೇ ಕೆಲವರಿಗೆ ಅಂಚಾವು ಎತ್ತು ಸರಿ ಪನ್ಪೇರು ಇದೇನು ಅವೇ ಅಣ್ಣ ನಮ್ಮ ಮಂಡೇಡು ಸೆಟ್ ಅವಡಿತೆ ಕ್ಲಾಸ್ ಬತ್ತಂದು ಆದಾಪುಂಡು ಇಂಚ ನಮ್ಮ ಕಲ್ಪುಜ ಅದೇ ಶಾಲೆಡ್ ಸ್ಟೂಡೆಂಟ್ ಲಂಚನೆ ಕೆಲವು ಹೆಚ್ಚಿನಗ್ಲು ಅವು ಶಾಲೆಡ್ ಮಾತ್ರ ಬುಕ್ ಓಪನ್ ಅವತ್ತಂದೆ ಬೊಕ್ಕ ಇಲ್ಲಡ್ ಪೋಯ್ನರ್ ಬೊಕ್ಕ ಬುಕ್ ಓಪನ್ ಮನ್ಪುನ ಇಚ್ಚು ಬೊಕ್ಕ ಶಾಲೆಗೆ ಬರ್ತಾರೆ ಬೊಕ್ಕನ ಓಪನ್ ಆಪ ಅದೇ ಅಂಚದ ಅದಕ್ಕೋಸ್ಕರ ಮುಲ್ಪನೆ ರಿಪೀಟ್ ಅದು ಪನ್ಪುನೆ ಅದೇ ಮಂಡೇಡ್ ಸೆಟ್ ಅವಡನ್ ಅವೇ ಅಂಚದ ಮುಲ್ಪ ಕೃಷ್ಣ ಪನ್ಪರು ಭಗವದ್ಗೀತದ ವಿಷಯಡು ರಡ್ಡಲ ನಮಗ ನೆನಪೋಡು ಅವೇ ಪಂಡ ಭಗವದ್ಗೀತೆ ಇಂಚಿನಕ್ಲೆಗ್ ಅರ್ಥ ಅವು ಭಾಗವತಂ ಇಂಚಿನಕ್ಲೆಗ್ ಅರ್ಥ ಮಾತೆರೆಗಳ ಅರ್ಥ ಆಪುಜಿ ಅದೇ ಪನ್ಪುನ ಅಕ್ಲ ಮಾತೆಲ್ಲ ತೆರಿಯೋ ನಕ್ಲು ಪಂಡದ ಅರ್ಥ ಆಯ್ತು ಅದೇ ಇದೇ ನಮ್ಮ ಅರ್ಥ ಒಂದು ಶಾಸ್ತ್ರ ನಮಗೆ ಈ ರಹಸ್ಯ ಪನ್ಪುನೆ ಶ್ರೀ ಭಗವಾನುವಾಚ ಇದಂ ತು ತೇ ಗುಹ್ಯತಮಂ ಪ್ರವಕ್ಷ್ಯಾಮ್ಯನಸೂಯವೆ ಜ್ಞಾನಂ ವಿಜ್ಞಾನ ಸಹಿತಂ ಯಜ್ಞಾತ್ವಾ ಮೋಕ್ಷಸೆ ಅಶುಭಾತ್ ಇದಂ ತು ತೇ ಗುಹ್ಯತ್ತಮಂ ಪಂಡ ರಹಸ್ಯವಾಯಿನ ಅಂತ ಪಂಡ ಭಾಗವತಂ ಎಂಚಿನೋಂಡ ಅವು ಭಗವದ್ಗೀತಾ ಭಾಗವತಂ ಉಂಡತ ಬಾರಿ ಸೀಕ್ರೆಟ್ ಅವು ಓಪನ್ ಆದ ಪಂಡಲ ಅರ್ಥಾಪುನಕ್ಲೆಗ್ ಮಾತ್ರ ಅರ್ಥಾಪ್ ನಾವು ಇಂಚಿನಕ್ಲೆಗ್ ಅರ್ಥಾಪನ ಪಂಡ ಏರೆ ಕಪಟ ಇಜ್ಜಿ ಅವೇ ಪಂಡ ಉಲ್ಲೈ ಒಂಜಿ ಪಿದೈ ಒಂಜಿ ದ್ವೇಷ ಬುದ್ಧಿ ಅದೇ ಪಂಡ ಅವು ಇತ್ತಲ್ಲ ಪಂಡ ಕ್ಲಾಸ್ಗೆ ಏನಾರ ಬಣ್ಣಗ ಇನ್ನು ಪೂರ ಬುಡ್ದು ದೇವರೇ ನಾನು ಶುದ್ಧ ಮನ್ಪುಲೆ ಯಾನ್ ಪೂರ ಈ ಪೂರ ದುರ್ಗುನಾಗ ವಶ ಅತ್ತೆ ಅಂಚಿನ ಮೂಡು ನಮ್ಮ ಒಂಜಿ ಪ್ರಾಮಾಣಿಕವಾದ ಕುಲ್ಲುಂಡ ಭಾಗವತಂ ಕೇನರೆ ನಮ್ಮ ಶುದ್ಧ ಅಪ್ಪ ಅವೇ ಅಂಚೊಂದು ಗುಹ್ಯತ್ತಮ ಅದೇ ಗುಹ್ಯಡ್ ರಡ್ಡು ಉಂಡು ಒಂಜಿ ನಮ್ಮ ಗುಟ್ಟಾದ ಪನ್ಪ ಅದೇ ಏರೆಗ್ಲಕ್ಕೇನಂದ ಲೆಕ್ಕ ಪನ್ಪ ಬೊಕ್ಕೊಂಜಿ ಗುಹ್ಯ ಪಂಡ ಶಾಸ್ತ್ರ ಪನ್ಪುಂಡು ಓಪನ್ ಆದ ಪಂಡಲ ಏರೆಗ್ ಅರ್ಥ ಅವಡಿಗೆ ಅಂಚಿನಕ್ಲೆ ಮಾತ್ರ ಅರ್ಥ ಪುನಃ ಭಾಗವತಂ ಭಗವದ್ಗೀತಾ ಅಂಚ ಅದೇ ಏಡ ಕಪಟ ಇಜ್ಜಿ ಏರ ಪ್ರಾಮಾಣಿಕವಾಯಿನ ಭಕ್ತರುಳ್ಳೆರು ಅಂಚಿನ ಭಕ್ತರ್ನ ಹೃದಯನ ಈ ಭಾಗವತ ಭಗವದ್ಗೀತಾ ಪ್ರವೇಶಂ ಅಂತ ಅಕ್ಲೆ ನಾವು ಶುದ್ಧ ಮನ್ಪು ಅಂಚದ ಪ್ರವಕ್ಷ್ಯಾಮಿ ಪಂಡ ಪನೊಂದುಲ್ಲೆ ಎಂದು ಭಗವಂತ ಪನ್ಪನೆ ಗುಹ್ಯತ್ತಮಂ ಈ ರಹಸ್ಯವಾಯಿನ ವಿಷಯನಿ ಅನಿಕ್ ಪನೊಂದುಲ್ಲ ದಾಯ ಪಂಡ ಅನಸೂಯವೇ ಪಂಡ ನಾನ್ ಎನ್ವಿಯಸ್ ನಿಕ್ ಎನ್ನ ವಿಷಯಡ್ ಅಸೂಯೆ ಇಜ್ಜಂದು ನೆಡ್ದಾವರ ಅರ್ಜುನ ನಿಕ್ ಎನ್ನ ವಿಷಯಡ್ ಅಸೂಯೆ ಇಜ್ಜಿ ಅದೇ 4ನೇ ಅಧ್ಯಾಯಡ್ಲ ಪನ್ಪೇರು ಎನ್ನಿಕ್ ದಾಯ ಪನೊಂದುಲ್ಲ ಗೊತ್ತುನ ಅರ್ಜುನ ಈ ಜ್ಞಾನನ ಭಕ್ತೋಸಿನ ಸಕಾಚೇತಿ ರಹಸ್ಯದ್ ಏತದುತ್ತಮಂ ಈ ಎನ್ನ ಭಕ್ತೆ ಬೊಕೆನ ಫ್ರೆಂಡ್ ಅಂಚದ್ ಈ ರಹಸ್ಯ ನಿಕ್ಕ ಅರ್ಥ ಆಪುಂಡು ಮಾತೆರೆಗಳು ಪಂಡ ಏನ ಅರ್ಥ ಆಪುಜಿ ನಿಕ್ಕ ಅರ್ಥ ಮಂತು ನಲ್ತುಲೆ 4ನೇ ಅಧ್ಯಾಯದ 3ನೇ ಶ್ಲೋಕ ತುಂಡ ನಾವು ಸ್ಪಷ್ಟ ಆಪುಂಡು ನಾವು ತೆರೆಯೋಡ ಪಂಡ ಶಾಸ್ತ್ರೀಯತ ರಹಸ್ಯವಾಯಿನ ಮಾತೆರೆಗಳ ಅರ್ಥ ಆಪುಜವು ಅವೇ ತುಲೆ
ಮುಲ್ಪ ಪನ್ಪೆರ್ ರಡ್ನೆ ಲೈನ್ ತುಲೆ ಸ್ಪಷ್ಟವಾದ ಭಕ್ತೋಸಿಮೆ ಸಖಾಚೇತಿ ರಹಸ್ಯಂ ಹೇತದುತ್ತಮಂ. ಅರ್ಜುನ ಎನ್ನೊಟ್ಟಿಗೆ ಸಂಬಂಧ ಇಪ್ಪುನ ಪರಮಪ್ರಭುನೊಟ್ಟಿಗೆ ಸಂಬಂಧ ಇಪ್ಪುನ ಇತ್ತು ಪ್ರಾಚೀನವಾಯಿನ ಶಾಸ್ತ್ರನ್ ಇತ್ಯಾನಿಕ ಪನೊಂದುಲ್ಲೆ ದಾಯ ಪಂಡ ಈ ಎನ್ನ ಭಕ್ತೆ ಬೊಕ್ಕ ಎನ್ನ ಫ್ರೆಂಡ್ ಅಂಚಾಯ್ನೆರ್ದಾವರ ಈ ಶಾಸ್ತ್ರದ ಅಲೌಕಿಕ ರಹಸ್ಯನ್ ಭೌತಿಕ ರಹಸ್ಯ ಅವೇ ಅಲೌಕಿಕ ರಹಸ್ಯ ಸ್ಪಿರಿಚುವಲ್ ಸೀಕ್ರೆಟ್ ಅಂಚದ ನಿಕ್ಕ ಅರ್ಥವಂತಲ್ಲ ಪಂಡ ಏರ ಭಕ್ತರ ಅಂದುಲ್ಲೇರು ಅಕ್ಳಿಗೆ ಮಾತ್ರ ಅರ್ಥ ಆಪುನ ಅದೇ ಪ್ರಾಮಾಣಿಕವಾದ ಭಕ್ತರು ಕಪಟ ಭಕ್ತರು ಅತ್ತದೇ ನಾಟಕವಂತನಕ್ಲ ಎದುರುಡು ಪೂರ ಪಾಡ್ದು ಉಳ್ಳಾಯ್ಡು ಪೂರ ಮೋಸನೆ ಅಣ್ಣಿದೆ ಅಂಚಿನಕ್ಲಿಗೊಂದು ಅರ್ಥ ಆಪುಜಿ ಅವೇ ಈ ವಿಷಯ ಪಂಡಲ ಅರ್ಥ ಆಪುಜಿ ಅಂಚದು ಏರೆಗೆ ಅರ್ಥ ಅವಡು ಅಂಚಿನಕ್ಲಿಗೆ ಮಾತ್ರ ಅವೇ ನಮ್ಮ ಅರ್ಥ ಮಂತು ನೆನಪು ದೇವಡಾಯನ ಪಂಡ ಶಾಸ್ತ್ರ ಏತ ರಹಸ್ಯವೈನ ಮಾತಿರೆಗಳ ಅರ್ಥ ಆಪುಜಿ ಅವೇ ಅಂಚದು ನಮ್ಮನ್ ಪ್ಯೂರಿಫೈ ಮನ್ಪೆರಪ್ಪನ ಐಕೋಸ್ಕರ ಈತ ಪನ್ಪನೆ ದಯಪಂಡ ಶ್ರದ್ಧೆಡ್ ಕೇಳೆ ಕಲ್ಪುಲೆ ಅದೇ ಅಪ್ಪಗ ನಮ್ಮ ಕೈನ್ ಕಲ್ಪುಲೆ ಇಟ್ಟು ಅಂಡರ್ಸ್ಟ್ಯಾಂಡ್ ಮನ್ಪುನೆ ಈತ್ ಖುಷಿ ತಿಕ್ಕೊಂಡು ಬೇತ್ಲೆ ಒಯ್ಟ್ಲ ನಮಕ್ ಆತು ಖುಷಿ ತಿಕ್ಕದು ಭಾರಿ ರಹಸ್ಯವೈನ ಶಾಸ್ತ್ರ ಪನ್ಪನ ಅಂಚೆನೆ ಗೊತ್ತಾಗುಜಿ ಅವೇ ಐಕ ಸಂಪ್ರದಾಯದ ನಮ್ಮ ಬೋರ್ಡು ಅದೇ ಸರಿಯಾದ ನಮ್ಮ ಶ್ರವಣ ಮನ್ಪೋಡು ಅಪ್ಪಗನೆ ಈ ಜ್ಞಾನ ನಮ್ಮ ಹೃದಯನ ಪ್ರವೇಶ ಮನ್ಪುಣ ಅಂಚೆ ಸ್ಪಷ್ಟವಾದ ಪನ್ಪರ್ ಅನಸೂಯವೇ ನಿಕ್ ಎನ್ನ ವಿಷಯ ಇಜ್ಜನ್ನೇರ್ದಾವರ ನಿಕ್ ಈ ಗುಣೋತ್ತಮವಾಯಿನ ಜ್ಞಾನಲ್ಲ ಸಾಕ್ಷಾತ್ಕಾರ ತಿರಿಪಾದು ಕೊರ್ಪೆ ಜ್ಞಾನ ಮೀನ್ಸ್ ಥಿಯರಿ ವಿಜ್ಞಾನಂ ಮೀನ್ಸ್ ಪ್ರಾಕ್ಟಿಕಲ್ ಸಹಿ ಪಂಡ ಒಟ್ಟಿಗೆ ಅವೇ ಒಟ್ಟಿಗೆ ರಡ್ಡೇನು ಜ್ಞಾನಂ ವಿಜ್ಞಾನ ಸಹಿತಂ ಯಾನಿಕ್ ಜ್ಞಾನಲ್ಲ ಥಿಯರಿಲ ಪಂಡದ್ ಕೊರ್ಪೆ ಪ್ರಾಕ್ಟಿಕಲ್ಲ ತಿರಿಪಾದು ಕೊರ್ಪೆ ಒಟ್ಟಿಗೆ ಇದನ್ ದಾದಾಪುಂಡು ಯಜ್ಞಾತ್ವ ಪಂಡ ಇದೇನು ತಿರಿಂಡ ಮೋಕ್ಷಸೆ ಅಶುಭ ನಮಕ್ ಪೂರ ದುಃಖದಲ್ಲ ಬಿಡುಗಡೆ ತಿಕ್ಕೊಂಡಿಗೆ ಸ್ಪಷ್ಟವಾದ ದೇವರು ಪನ್ನೊಂದುಲ್ಲೇರು ಅವೇ ಅಂದು ಆತ್ಮವೈನ ಶಾಸ್ತ್ರ ಪನ್ಪು ಅವೇ ಈಗ ನಮ್ಮ ಶ್ರದ್ಧೆಡ್ ಧ್ಯಾನ ಕೊರ್ದು ಅದೇ ದೇವಡ ಪ್ರಾರ್ಥನೆ ಮನ್ಪುಂದ ಅದೇ ದೇವರ ಪೊರ್ಲುಡ್ ಪನ್ಪಾಲೆ ಪೊರ್ಲುಡ್ ಅರ್ಥ ಮನ್ಪಾಲೆ ಅದೇ ಅಂಚ ದಾಸರು ಭಜನೆ ಇಡ್ಲ ಒಂಜಿ ಅದು ಬಾರಿ ಪೊರ್ಲುದ ಭಜನೆ ಇಡು ತೆರಿಪಾವೆ ಮಾತೆಲ್ಲ ಗೊತ್ತು ಪೆನ್ಕೇನ್ ಪಾವ ಭಜನೆ ಅವೇ ಮಾತೆರಿಗ್ಲ ಬಾರಿ ಪೊರ್ಲುದ ಭಜನೆ ಬರ್ಕೊಂಡು ಒಂಜಿ ನಿಮಿಷ ಹರೇ ಕೃಷ್ಣ ಟ್ರೈ ಮನ್ಪವೆ ತಿಕ್ಕನ ತೋಜಾವೆ ನಮ್ಮ ಅರ್ಥ ಮಂತು ನೋಡಾಯ್ನ ಅಂಚದಾರ್ ಪನ್ಪೆ ರೈಟ್ ಭಜನೆ ಮೈನ ದಾದ ಪನ್ಪೆರ್ ಪಂಡ ತಿಳಿಸಿಕೊಡುವವ ನೀನೆ ಉಪದೇಶಕರುಳು ತಿಳಿಯುವವೇ ಬುದ್ಧ್ಯಾದಿ ಇಂದ್ರಿಯಗಳು ಅದೇ ತಿರಿಪಾದು ಕೊರ್ಪುನಾರ್ಲ ಈರೆ ಭಗವಂತ ಅದೇ ಉಪದೇಶ ಮನ್ಪುನಕ್ನೊಟ್ಟಿಗೆ ಕುಳ್ಳುದು ಬೊಕ್ಕ ಅರ್ಥ ಮನ್ಪವನೆ ತಿಳಿಯುವವ ನೀನೆ ಬುದ್ಧ್ಯಾದಿ ಇಂದ್ರಿಯಗಳು ಅದೇ ಬುದ್ಧಿಡು ಅಂಚ ದೇವರು ತೆರಿಪಾದು ಕೊರ್ನೇ ನಮಕ್ ಅರ್ಥವು ಅದೇ ಇಜಿನ ಒಂಜ ಅರ್ಥ ಹೆಚ್ಚಿನಕ್ಲು ಒಂಜ ಅರ್ಥವಂತನಕ್ಲೆ ಜಾಸ್ತಿ ಅದೇ ಅಂಚದು ಐಕ್ ನಮ್ಮ ಪಂಡು ದೇವರನ ವಿಚಾರ ಅಂಚೆನೆ ನಮಗ್ ಗೊತ್ತಾಪುನಂತದೇ ಐಕ್ ದೇವರನ ಬ್ಲೆಸ್ಸಿಂಗ್ ಬೋರ್ಡು ದೇವರನ ಕೃಪೆ ಬೋರ್ಡು ಅದೇ ಏರ ಅಹಂಕಾರದ್ದು ಅನ್ಪೇರ್ ಅಕ್ಲಿಗೆ ದೇವರನ ವಿಷಯದ ಆಲ ಗೊತ್ತಾಪುಜಿ ಅವೇ ನಮ್ಮ ಅರ್ಥ ಬಂತು ನೋಡೈನ ಅಂಚದ ಐನ್ ಪನ್ಪೇರು ಅಂಡ ಈ ಗುಹ್ಯತ್ತಮ ಜ್ಞಾನಲ್ನ ಸಾಕ್ಷಾತ್ಕಾರನ ತೆರಿಪಾದು ಕೊರ್ಪೆ ಇದನ್ ತೆರಿದು ಪೂರ ದುಃಖಡ್ಲ ಬಿಡುಗಡಪ್ಪ ಅವೇ ನಮ್ಮ ತೆರಿನ ನಮ್ಮ ಜ್ಞಾನಂ ವಿಜ್ಞಾನ ಅದೇ ಪಂಡ ಜ್ಞಾನ ನಮ್ಮ ದಾದ ಕನವಡು ವಿಜ್ಞಾನ ಕನವಡು ಅದೇ ಜೀವನಗೆ ಅಪ್ಲೈ ಮನ್ಪೋಡು ಅವೇ ನಮಕ್ ವರಣ್ಯ ಪೂಜಾಂಡ ಚೂರ್ ಅಂಡಲ್ಲ ದೇವರನ್ನ ಆರಾಧನೆ ಮನ್ಪುನತೆ ದೇವರಿಗೆ ಪೊರ್ಲುಡು ಊದು ಬತ್ತಿ ಪತ್ತವನ ಶ್ರದ್ಧೆ ಇಡತೆ ನಮ್ಮ ತೆರಿನಾಗ ನಮಕ್ ಶ್ರದ್ಧೆ ಬರ್ಪುನತೆ ಅಂಚದ್ ಮಂತನ ಪಂಡ ಆಚರಣೆ ನಮ್ಮನ್ ದಾದ ಮನ್ಪುಂಡು ನಮ್ಮ ಅಂಚ ದೇವರನ್ನ ತೆರಿದ ಆರಾಧನೆ ಮಂತನ ನಮಕ್ ಅಂಡರ್ಸ್ಟ್ಯಾಂಡ್ ಮನ್ಪುನ ಶಕ್ತಿ ತಿಕ್ಕೊಂಡು ಅದೇ ದೇವರ ಶಕ್ತಿ ಕೊರ್ಪಾರ ಅದೇ ಖಾಲಿ ಬುಕ್ಕು ಪತ್ತೊಂದು ಕುಮ್ಮೆಟ್ಟಿಗೆ ಖಾಲಿ ಓದುನ್ನೆ ಆಕಿ ಹೋಯ್ಟ್ಲೇಜ್ ಅಂಚಂದು ಆಪುಜಿ ದೇವರ ವಿಷಯ ಅಂಚ ಅರ್ಥ ಆಪುಜಿ ಅವೇ ಪಂಡ ನಮ್ಮ ಥಿಯರಿಲ ಕಲ್ಪೋಡು ನಮ್ಮ ಪ್ರಾಕ್ಟಿಕಲ್ನ ಮನ್ಪೋಡು ಅದೇ ಜಪ ಮನ್ಪೋಡು
ಅಧ್ಯಯನ ಮನ್ಪೋಡು ಭಕ್ತರ್ನ ಸಂಘ ಮನ್ಪೋಡು ಅತೆ ಶ್ಲೋಕ ಚಾಂಟ್ ಮನ್ಪೋಡು ಅತೆ ಅಪ್ಪ ನೋಡು ಅದೇ ಪನ್ನರ ಟ್ರೈ ಮನ್ಪೋಡು ಫಸ್ಟ್ ತಪ್ಪು ನಮ್ಮ ಮಿಸ್ಟೇಕ್ ಆವು ನೋ ಪ್ರಾಬ್ಲಮ್ ಅದೇ ದೇವರು ಸ್ವೀಕಾರ ಮನ್ಪರು ದೇವರ ಗೊತ್ತು ನೀವೇ ಪ್ರಯತ್ನ ಅಲ್ಲ ಮಂತೊಂದಿಲ್ಲ ಅಂಚದು ಭಗವಂತ ಖುಷಿ ಆಪರಿಗೆ ಒಂದು ಭಕ್ತರು ಭಗವದ್ಗೀತೆ ಓಪನ್ ಮಂತದ್ದು ಪಣ ಪ್ರಾಮಾಣಿಕವಾದ ಭಗವಂತ ಇಂಕ ದಾಲ ಗೊತ್ತು ಈರೇ ಅರ್ಥ ಮನ್ಪೋಡು ಅಂಚೇರು ವಿನಮ್ರವಾಯಿನ ಭಾವಡು ಭಗವದ್ಗೀತೆ ದೆತ್ತಡ್ ಭಾಗವತನ್ ದೆಪ್ಪಡು ಭಗವಂತ ಈತ ಖುಷಿ ಆಪರಿಗೆ ಓ ಏನ ಭಕ್ತಿ ಏನನ್ ತಿರಿಯೋನೇರೆ ಪ್ರಯತ್ನ ಮಂತೊಂದುಲ್ಲೆ ಆಯ್ಯಾನು ಬುದ್ಧಿ ಕುರುಡು ಅಂಚಾರ ಯೋಚನೆ ಮನ್ಪರಿ ಅವೇ ಇದೇ ನಮ್ಮ ಅರ್ಥ ಮಂತು ನಂಚದು ಒಂಜೆ ಅಂಡ್ ಅನಸೂಯವೇ ಅದೇ ಅನಸೂಯ ಪಂಡ ಅಸೂಯ ರಹಿತ ಐನಕ್ ಅಂಚೆನೆ ನಮ್ಮ ಭಾಗವತ ಮುರ್ತುಂಡ 2ನೇ ಶ್ಲೋಕಡೆ ಪನ್ಪೇರು ಈತನೇ 1ನೇ ಸ್ಕಂದದ 1ನೇ ಅಧ್ಯಾಯ ಕ್ವಶನ್ ಬೈ ದ ಸೇಜಸ್ ಅವೇ ಆ ಅಧ್ಯಾಯದ 2ನೇ ಶ್ಲೋಕ ಭಾರಿ ಇಂಪಾರ್ಟೆಂಟ್ ಐನ ಶ್ಲೋಕ ದಾಯಪಂಡ ಭಗವದ್ಗೀತಾ ಓಲ್ ಎಂಡ್ ಆಪಣು ಭಾಗವತಂ ಅಲ್ಪರ ಸ್ಟಾರ್ಟ್ ಆಪಣೆ ಧರ್ಮ ಪ್ರೋಜಿತ ಕೈತವೋ ಪರಮೋ ನಿರ್ಮತ್ಸರಾಣಾಂ ಸತಾಂ ನಿರ್ಮತ್ಸರಾಣಾಂ ಸತಾಂ ಪಂಡ ಭಕ್ತಿರ್ ಅವೇ ನಿರ್ಮತ್ಸರಾಣ ಪಂಡ ವಫ್ 100% ಪ್ಯೂರ್ ಇನ್ ಹಾರ್ಟ್ ಅವೇ ಪ್ರಾಪರ್ ಟ್ರಾನ್ಸ್ಲೇಟ್ ಮನ್ಪೇರು ಪಂಡ 100% ಅದೇ ಪಂಡ ಏರು ಮತ್ಸರತೆನ್ ಬಿಡ್ತೇರಿ ಏಡಲ ಮತ್ಸರ ಮನ್ಪುಜಾರು ಅದೇ ಅಂಚ ಏಡಲ ದ್ವೇಷ ಮನ್ಪುಜಾರು ಅಂಚಿನ ಭಕ್ತರು ಪಂಡ ಅಂಚಿನ ಭಕ್ತರು ವೇದ್ಯಂ ಅಂಡರ್ಸ್ಟ್ಯಾಂಡೇಬಲ್ ಇಂಚಿನಕ್ಲೆ ಅರ್ಥ ಆಪನಿಗೆ ಸ್ಪಷ್ಟ ಅದೇ ನಮ್ಮ ಭಾಗವತಡೆ ಉಂಡು ಬೇತೋಲ್ಲ ತೂವಡು ಒಂದು ಅಂಚದ್ ತುಲೆ ಮುಲ್ಪ ಪಂಪರು ಮಾತೆಲ್ಲ ತುಲೆ ಅದೇ ಮಾರ್ಕ್ ಮಂತನ್ ಅದೇ ಮಾರ್ಕ್ ಮಂತಂಡ ಪೊರ್ಲುಡ್ ಅಂಡರ್ಸ್ಟ್ಯಾಂಡ್ ಆಪುಂಡು ತುಲೆಂದು ಈ ಚೀಟಿಂಗ್ ಧರ್ಮನ್ ಪುರ ದೆತ್ತಕ್ಕುಂಡು ಮೆಟೀರಿಯಲಿ ಮೋಟಿವೇಟೆಡ್ ರಿಲಿಜನ್ ಪಣವೇ ಧರ್ಮ ಅರ್ಥ ಕಾಮ ಮೋಕ್ಷ ಅಣ್ಣಂದು ಪನ್ಪುನೆ ಪರಮ ಶ್ರೇಷ್ಠವಾಯಿನ ಧರ್ಮ ದೇವರನ ಭಕ್ತಿದ ಬಗ್ಗೆ ಅಂಚೆ ಮುಲ್ಪ ಪನ್ನೊಂದುಲ್ಲೇರ ದಿಸ್ ಭಾಗವತ ಪುರಾಣ ಪ್ರಪೌಂಡ್ ದ ಹೈಯೆಸ್ಟ್ ಟ್ರೂತ್ ಅಂಚದ ಹೈಯೆಸ್ಟ್ ಟ್ರೂತ್ ಪರಮ ದೇವರನ ಭಕ್ತಿದ ಬಗ್ಗೆ ಒತ್ತು ಕೊಡುದು ಪನ್ಪುನ ಅಂಚಿನ ಗ್ರಂಥ ವಿಚ್ ಈಸ್ ಅಂಡರ್ಸ್ಟ್ಯಾಂಡೇಬಲ್ ಬೈ ದೋಸ್ ಡಿವೋಟೀಸ್ ಹೂ ಆರ್ ಫುಲ್ಲಿ ಪ್ಯೂರ್ ಇನ್ ಹಾರ್ಟ್ ಅದೇ ಇದು ಶುದ್ಧ ಹೃದಯದ ಭಕ್ತರುಳ್ಳರಿಗೆ ಅದೇ ಎಡ್ಡೆಡ್ ಭಕ್ತಿ ಮನ್ಪೋಡು ದೇವರನ ಅರ್ಥ ಮಂತು ನೋಡತೆ ಅಂಚಿನ ಭಾವರ್ದು ಕೂಡ್ನ ಭಕ್ತರಿಗೆ ಒಂದು ಅರ್ಥ ಆಪಣು ಅವೇ ಅಂಚನ ಭಾಗವತ ನಮಕ್ ಅರ್ಥ ಪಣ ಅಂಚ ಭಾಗವತ ಇಂಚಿನ ಉಂಡ ವಾತು ಶ್ರೇಷ್ಠವಾಯಿನ ಗ್ರಂಥ ಈಗ ನಮ್ಮ ಒಂಜಿ ಶ್ಲೋಕ ಪನ್ನಾಗಾತೆ ಕೇನಾಗ ಏತ್ತು ಶ್ರದ್ಧೆ ಧ್ಯಾನ್ ಪೂರ್ವಕವಾದ ನಮ್ಮ ಮನ್ಪ ನಮ್ಮ ಪ್ರಯತ್ನ ಮನ್ಪಿತ್ತು ಫಸ್ಟ್ ಬಂಗ ಆಯ್ತು ಹೊಸ ಭಕ್ತರಿಗೆ ಭಾಗವತಂದ ಶ್ಲೋಕ ಅದೇ ಕೆಲವು ಉಪನಿಷತ್ತದ ಮತ್ತ ತೂನಾಗ ಇದನ್ ಏರಿ ಸೈಟ್ ಮನ್ಪುನ ಅದೇ ಅಂಚ ತೋಜು ಅಣ್ಣ ನಮ್ಮ ಭಕ್ತರ್ನ ಸಂಗಡ ಬತ್ತಂಡ ಕೇಂದು ಎಂಚಾಲ ಕಲ್ಪ ಅದೇ ಎಂಚಾಲ ನಮ್ಮ ಉದ್ಧಾರಪ್ಪ ಅದೇ ಎಡ್ಡೆ ಭಕ್ತರ್ನ ಸಂಗತಿ ಕೊಡಿ ಅಂಚಂಡ ಉದ್ಧಾರ ಆಪೇರಿಗೆ ಶಾಸ್ತ್ರ ಪನ್ಪುಂಡ ಐಪಂದ ಚೈತನ್ಯ ಮಹಾಪ್ರಭು ಪನ್ಪೇರು ಸಾಧು ಸಂಘ ಲವ ಮಾತ್ರ ಸಾಧು ಸಂಘ ಸರ್ವ ಸಿದ್ಧಿ ಹೋಯೆ ಭಕ್ತರ್ನ ಸಂಘ ಎಡ್ಡೆ ಭಕ್ತರ್ನ ಸಂಘ ಮನ್ಪಡಿ ಇತ್ತ ತುಲೆ ನಮ್ಮ ಮಲ್ಲ ಭಕ್ತರ್ನ ಕತೆ ಕೇನ್ಬಾ ಭಾಗವತ ಮಡು ಪ್ರಹ್ಲಾದ್ ಮಹಾರಾಜರು ಧ್ರುವ ಮಹಾರಾಜರು ನಿಮಿ ಮಹಾರಾಜರು ಇಂಚಿನ ಮಹಾರಾಜರ್ನ ಕಳ್ಳ ದೇವರ್ ಕೇಂಡಗೆ ನಿಕ್ಲೆಗೆ ದಾದ ವರ ಬೋಡು ಅಕಲ್ ಪನ್ಪನೆಗೆ ಇಂಕ್ಲೆಗೆ ಎಡ್ಡೆ ಭಕ್ತರ್ನ ಸಂಘ ಕೊರ್ಲೇನ್ ತುಲೆ ಅಕಲ್ ಕುಮಾರರ್ಲ ಪನ್ಪೇರ್ ಏಳ್ನ ಸ್ಕಂದ ಭಾಗವತಂ ಚರ್ಚೆ ಉಂಡು ಮೂಜಿ ನೆಡ್ಲ ನೆಟ್ ಪಂಡ ಇಂಕ್ಲೆಗ್ ಭಕ್ತರ್ನ ಸಂಘ ಕೊರ್ಲೆ ಅದೇ ಅಂಚಂಡ ಇಂಕ್ಲು ಉದ್ಧಾರಪ್ಪ ಅಂಚದ ನಮ್ಮ ಭಕ್ತರ್ನ ಸಂಘ ತಿಕ್ಕದನು ಪಂಡ ನಮ್ಮ ಎನ್ನೋಡು ನಮ್ಮ ಆತ್ ಮಲ್ಲ ಭಾಗ್ಯವಂತರು ಮುಲ್ಪ ಏರ್ಲ ಇಜ್ಜಾರು ಅವೇ ಪಂಡ ದೇವರ್ನ ಮಲ್ಲ ಅನುಗ್ರಹ ಆತನ್ ಅವೇ ನಮಕ ಮಲ್ಲ ಅನುಗ್ರಹ ಆತನ್ ನಮ್ಮ ಅರ್ಥ ಅಂತು ನೋಡು ನೀವು ಶಾಸ್ತ್ರ ಪನ್ಪನ್ ಅವೇ ಏಕೆ ನಮ್ಮ ನೆಕ್ ದುಂಬುಲ 27ನೇ ಅಧ್ಯಾಯಡುಲ್ಲ 25ನೇ ಅಧ್ಯಾಯ 20ನೇ ಶ್ಲೋಕ ತುಂಡ ಎಡ್ ಪನ್ಪೇರು ಕಪಿಲ ಭಗವಂತ ಪಂಡ ಒಂಜಿ ತೆರಿನಕ್ಲೆ ಗೊತ್ತುಂಡಿಗೆ ಪ್ರಸಂಗ ಮಜರಂ ಪಾಶಂ ಆತ್ಮನ ಕವಯೋ ವಿದುಹು ಸ ಏವ ಸಾಧು ಸುಕೃತೋ ಮೋಕ್ಷದ್ವಾರಂ ಅಪಾವೃತ ಅದೇ
ತಿರಿ ನಕ್ಲೆ ಗೊತ್ತನಿಗೆ ಭೌತಿಕ ವ್ಯಕ್ತಿನ ಸಂಘ ಅನ್ಪುನೇದು ಬಂಧನ ಬರ್ಪುಂಡು ಅತೆ ಇರು ಸೆಲ್ಫ್ ರಿಯಲೈಸೇಷನ್ ಮಂದಿರ ಅತೆ ಆತ್ಮ ಸಾಕ್ಷಾತ್ಕಾರ ಮಂತುನ್ನ ಭಕ್ತರ್ನ ಸಂಘ ಮನ್ಪುನೇರ್ದು ಅಕ್ಲನೊಟ್ಟಿಗೆ ಉಪ್ಪುನೇರ್ದು ಅಕ್ಲನ ಸಹವಾಸಡ್ದು ನಮಕ್ ಮೋಕ್ಷದ ಬಾಕಲೆ ಓಪನ್ ಆಪುಂಡು ಅವೇ ಭಾರಿ ಸ್ಪಷ್ಟವಾದ ಪಂಪರು ಸ ಏವ ಸಾಧು ಸುಕೃತೋ ಮೋಕ್ಷ ದ್ವಾರಂ ಅಪಾವೃತಂ ತುಲೆ ಬಾರಿ ಪೊರ್ಲು ಶ್ಲೋಕ ಮತ್ತೆ ನಾನು ಪಂಡಿತೆ ಕೆಲವೊಂದು 5 ಶ್ಲೋಕ ಮಾತೆರೆಗ್ಲೆ ನಾನು ಪಂಡಿತೆ ಮೂಜಿನ ಸ್ಕಂದದ 25ನೇ ಅಧ್ಯಾಯ ಕಲ್ಪೋಡು 5 ಶ್ಲೋಕ ಅದೇ ಎತ್ತು ಜನ ಕಲ್ದರ್ ಗೊತ್ತುಜಿ ಪಂಡ ದಯಪಂಡ ಆ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ಮಹಿಮೆ ಎಂದು ದ ಗ್ಲೋರೀಸ್ ಆಫ್ ಡಿವೋಷನಲ್ ಸರ್ವಿಸ್ ಅದೇ ಇಟ್ ಬಾರಿ ಪೊರ್ಲುದ ಶ್ಲೋಕನ ಪನ್ಪೆರ್ ಬಾರಿ ಪೊರ್ಲುದ ತುಲೆ ಮುಲ್ಪ ಒಂದೇ ಶ್ಲೋಕ ಅವೇ ಎತ್ತು ಪೊರ್ಲುದ ವಿಚಾರವನ್ನು ಎಟ್ಟು ತುಲೆ ನಮ್ಮ ಅರ್ಥವಂತ ನೋಡ ಇನ್ನು ಅವೇ ದಾದ ಪನ್ಪೇರು ಮಾತೆರಿಗ್ಲ ತೋಜುನತೆ ಏರು ಮಾತ ಕಲ್ದು ದೀತಾರು ಎಸ್ ಕೆಲವು ಕಲ್ದೇರು ಅದೇ ಸುಮಾ ಮಾತಾಜಿ, ವಸಂತಿ ಮಾತಾಜಿ, ಉಜ್ವಲ ಮಾತಾಜಿ ಅವೇ ಹರೇ ಕೃಷ್ಣ, ಆಶಾ ಮಾತಾಜಿ ವೆರಿ ಗುಡ್ ಅವೇ ಪೂರ ಮಂಡೆಡ್ ಫಿಕ್ ನೆನಪು ನಂಬರ್ ಅಡಕ್ಕ ನೆನಪು ದಿಯೋಡ್ ಅವೇ ಅಂಡ ಪ್ರಯತ್ನ ಅನ್ಪೋಡು ಅದು ಸುಲಭ ಇಜ್ಜತೆ ಅವಳು ಸುಮಾರು ಉಂಡು ಬಾಗುಂಡು 14 ಸ್ಕಂದ ಉಂಡು ವಾವ ನಂಬರ್ಡ್ ಪಂಡ ಅಂಚ ಬೋಡಿಗೆ ನಮ್ಮ ಪ್ರಭುಪತ್ ಪನ್ಪೇರ್ ಒಂಜಿ ಲೆಕ್ಚರ್ ಡೆವೋಟೀಸ್ ಪಂಡ ವಾಲುಂಡು ಪಟ್ಟ ಪನರ ಪಂಡ ಇತ್ತ ಕೋಟುಡು ಅದೇ ಲಾಯರ್ ಪನ್ಪೇರು ಈ ಸೆಕ್ಷನ್ ದ ಪ್ರಕಾರ 420ನೇ ಸೆಕ್ಷನ್ ದ ಪ್ರಕಾರ ಆಗಿ ಈ ಶಿಕ್ಷೆ ಅಂಚೆನೆ ನಮ್ಮ ಈ ಶ್ಲೋಕಡ್ ಇಂಚ ಪಂತೇರು ಅದೇ ಅಂಚ ನಮ್ಮ ಪನೋಡು ಅದೇ ಅಂಚಾವಡು ಖಂಡಿತ ದೇವರು ನಮಗೆ ಶಕ್ತಿ ಕೊರ್ಪೇರು ಅದೇ ಪನೇರ್ಲ ನೆನಪುದಿಯರ್ಲ ಅದೇ ಅವೆಲ್ಲ ಭಗವಂತ ಗೀತಾಡ್ ಪನ್ಪೇರ್ ಅದೇ ಸ್ಪಷ್ಟವಾದ 15ನೇ ಅಧ್ಯಾಯದ 15ನೇ ಶ್ಲೋಕ ಮತ್ತ ಸ್ಮೃತಿ ಜ್ಞಾನ ಅಪೋಹನಂಚ ಏನಾರ್ದು ಭಗವಂತ ಪನ್ಪೇರು ಸ್ಮೃತಿ ನೆನೆಪುಲ ಏನಾರ್ದು ಬರ್ಪುನೆ ಜ್ಞಾನಲ ಏನಾರ್ದು ಬರ್ಪುನೆ ಬೊಕ್ಕ ಅಪೋಹನಂಚ ಅಪೋಹನಂ ಪಣ ಮರಪುಲ ದೇವರ ಪಂಡ ನೆನೆಪು ಜ್ಞಾನ ಮರಪು ಈ ಮೂಜಿಲ ಏನಾರ್ದು ಬರ್ಪುನೆ ಅಂದ್ರೆ ದೇವರೇ ಪನ್ಪೇರು ಸ್ಪಷ್ಟವಾದ ಅವೇ ಅಂಚದು ತುಲೆ ಕಲ್ತು ನಕ್ಲಿಗೆ ತಿರಿ ನಕ್ಲಿಗೆ ಗೊತ್ತುಂಡು ಎವ್ರಿ ಲರ್ನ್ಡ್ ಮ್ಯಾನ್ ನೋಸ್ ವೆರಿ ವೆಲ್ that attachment for the material is the greatest entanglement of the spirit soul ಅದೇ ಪ್ರಸಂಗ ಮಜರಂ ಪಾಶಂ ಆತ್ಮನ ಕವಯೋ ವಿದು ಅಂತ ಅರ್ಥ ಇಂಜಿನ ಪಂಡ ತಿರಿನಕ್ಲೆ ಗೊತ್ತಿದ್ದು ಭೌತಿಕ ವ್ಯಕ್ತಿನ ಪಂಡ ಫುಲ್ಲು ಭೌತಿಕ ಬೋರ್ದುಲ್ಲೇರು ಅದೇ ದೇವರನ ದಾಲ ಇಜ್ಜಕಲ್ಲ ಅಂಚಿನಕ್ಲ ಒಟ್ಟಿಗೆ ಸೇರು ನೆರ್ದು ನಮಕ್ ಬಂಧನ ಬರ್ಪುಣಿ ಯಮನ ಸಂಸಾರ ನಮ್ಮ ತಿಕ್ಕೊಂದೇ ಪೂಪುನೆ ಬಂಧನನಿ ಈ ಜನನ ಮರಣ ಚಕ್ರದು ಪುಟ್ಟುನ ಸೈಪುನ ಸೀಕ್ ಬರ್ಪುನ ಪ್ರಾಯಪು ನೆಟ್ಟೆ ಒದ್ದಾಡು ನಕ್ಲು ಆಂಡ ಸ ಏವ ಸಾಧು ಸುಕೃತೋ ಸಾಧು ಪಂಡ ದೇವನ ಭಕ್ತರು ತುಲೆ ಸಾಧು ಡ್ರೆಸ್ ಪಾಡೊಟ್ಟಿಗೆ ಆಪುಜವೇ ಇದನ್ನ ಮಾತೆಲ್ಲ ಅರ್ಥ ಬಂದವ್ರು ಕೆಲವ್ರನ್ನ ಲೆಕ್ಕ ಎಂಚ ಅದೇ ಮಲ್ಲ ನಮ್ಮ ಒಯ್ತಂಡು ಕಂಟಿ ಮಾಲೆ ಪಾಂಡು ಧೋತಿ ಕುರ್ತಾ ಕೈಟ್ ಜಪ ಮಾಲೆ ಈತಡ್ ಸಾಧು ಆಪುಜಿ ಸಾಧುನ ಲಕ್ಷಣ ಬಂತು ನೆಕ್ಸ್ಟ್ ಶ್ಲೋಕಡ್ ಬರ್ಪು ನಾವು ಸಾಧು ಪಂಡಿಯರು ತುಳು ಇಲ್ಲಾಡಿತ್ತು ನಕ್ಲತೆ ನಿಕ್ಲು ಇಲ್ಲಾಡು ಕುಲ್ಲುದಲ್ಲ ಸಾಧು ಆದುಪ್ಪಲ್ ಭಾರಿ ಪೊರ್ಲುಡ್ ಪಂಪರ್ ಕಪಿಲ ಭಗವಂತ ಇದಕ್ಕೋಸ್ಕರ ಈ ಅಧ್ಯಾಯ ಉಂಡತೆ ಮಸ್ತ್ ಇಂಪಾರ್ಟೆಂಟ್ 25ನೇ ಅಧ್ಯಾಯ ಅಂಚದ ತೆರಿನಕ್ಲೆ ಗೊತ್ತುಂಡಿಗೆ ಸ ಏವ ಸಾಧು ಸುಕೃತು ಮೋಕ್ಷ ದ್ವಾರಂ ಅಪಾಹುರಿತಂ ಇರು ಆತ್ಮ ಸಾಕ್ಷಾತ್ಕಾರ ಮಂತಿನ ಭಕ್ತರುಳ್ಳ ಅಕ್ಲ ಸಂಘ ಮನ್ಪುನ ಹಿಡ್ದು ಬಂಧ ನಡೆದು ನಮ್ಮ ಬಿಡುಗಡೆ ಅಪ್ಪ ನಮಕ್ ಮೋಕ್ಷದ ಬಾಕಲು ಓಪನ್ ಆಪಂದುಲೆ ಮುಲ್ಪ ಸಾಧುನ ಲಕ್ಷಣ ಪನ್ಪೇರ್ ಸಿಂಪ್ಟಮ್ಸ್ ಆಫ್ ಸಾಧು ಅದೇ ಫಸ್ಟ್ ಗುಣ ಸಾಧು ನೆಂಚಿನ ಸಹನೆ ಅದೇ ಸಹನೆ ಬೋಡು ಫಸ್ಟ್ ನಮಕ್ ಅದೇ ಓಲ ಅದೇ ಒಂಜಿ ಬೀಜ ಪಾಡ್ದು ಅವು ಕೊಡಿತದ ಮರ ಅದು ಫಲ ಕೊರ್ಪುನೇಟ ಅಂಡಲ್ಲ ಸೈಸೋ ನೋಡು ಅದೇ ದಿನಾಲ ಒಕ್ಕು ತುಪ್ಪುನೆ ಏತ್ತು ಮಿತ್ತು ಬರ್ತನೆ ಉಲ್ಪರ್ದು ಮಿತ್ತು ಬರ್ಪುನೆ ಅದೇ ಅಂದ್ ಮತ್ತೆ ಜವೇ ತಾಳ್ಮೆ ಬೋಡ್ ನಮಕ್ ಜೀವನ ಏರೇಗ ಆಧ್ಯಾತ್ಮಿಕ ಉಳ್ಳೇರ ಹಾಕ್ಲಿಕ್ಕೆ ಬೋಡೇ ಬೋಡೇನ ತಾಳ್ಮೆ ಅವೇ ಪೂರೆಲ್ಲ ಸಹಿಸೋ ನೋಡು ಅಂಜೆ ಸಾಧು ಉಪ್ಪುನ ಗುಣಗೆ ತಾಳ್ಮೆ ತುಲಿ ಅರ್ಥವಂತ ನೋಡಿ ಏರು ಸಾಧು ಏರ್ ಅಸಾಧು ವಿನಯ ಅಂದ ಮತ್ತಾಜಿ ಎಸ್ ವಿನಯ ಎಲ್ಲ ಬೋರ್ಡ್ ಅವೇ ಅಂಚದಾಕ್ಲಿ ಮಸ್ತ್ ವಿನಯ ಡುಪ್ಪರ್ ಅಂಚದು ಬೊಕ್ಕ ತುಲೆ
ತಿತಿಕ್ಷವ ಪಂಡ ಸಹನೆ ಬೊಕ್ಕ ಕಾರುಣಿಕ ಮಸ್ತ್ ಕೃಪೆ ಮೆರ್ಸಿಫುಲ್ ಆದುಪ್ಪರಿಗೆ ಸಾಧು ಐನಕ್ಲು ಅತೆ ಮಾತೆರ್ನ ಮಿತ್ತಲ ದಯ ತೋಜವರಿಗೆ ಅತೆ ಬೊಕ್ಕ ಸುಹೃದ ಅದೇ ಸುಹೃದ ಪಣ ಮಾತೆರಿಗ್ಲ ಫ್ರೆಂಡ್ಲಿ ಆದುಪ್ಪರಿಗೆ ಮಾತಾ ಜೀವಿಲೆಗೆ ಪ್ರಾಣಿ ಪಕ್ಕಿಲೆಗೆ ಪೂರರೆಗ್ಲ ಬೋಡೈನಕ್ಲ ಆದುಪ್ಪರ್ ಲಿವಿಂಗ್ ಎಂಟಿಟೀಸ್ ಫ್ರೆಂಡ್ಲಿ ಟು ಆಲ್ ಲಿವಿಂಗ್ ಎಂಟಿಟೀಸ್ ಬೊಕ್ಕ ಅಜಾತ ಶತ್ರವ ಅಂತುಲೆ ಅಕ್ಲಿಗೇಲ ಶತ್ರು ಇಜ್ಜಿಗೆ ಬಾಕಿದಕ್ಲೆ ಶತ್ರುತ್ವ ಮಂತಲ ಅಕ್ಲೆ ಏಡಲ್ಲ ಶತ್ರುತ್ವ ಅನ್ಪಾಯರಿಗೆ ಅಕ್ಲೆ ದೂರ ಉಪ್ಪೇರು ಅವೇ ಅಕ್ಲೆ ದೂರ ಉಪ್ಪೇರು ಇದೆ ಗಲತ್ ಜನಕ್ಲು ಇರತ್ತೆ ಅಧರ್ಮ ಬುರ್ಚನ ಮಂತೊಂದುಲ್ಲೇರು ಜನಕ್ಲೆ ಮೋಸ ಮಂತೊಂದುಲ್ಲೇರು ಅಂಚಿನಕ್ಲ ವಿರುದ್ಧ ಅಕ್ಲು ವಾದ ಮನ್ಪೇರೆ ಮನ್ಪೋಡೆ ಅಧರ್ಮ ಅವನೊಂದು ಪಂಡು ನಮ್ಮ ಅವು ಅವು ದಾಯ ಅಂಚ ಇಂಚೆ ಹಿಂಸೆ ಐನ್ ಮಧ್ವಾಚಾರ ಎಲ್ಲ ಪನ್ಪೇರು ಅತೆ ಏರು ಜನಕ್ಲೆ ಮೋಸ ಮನ್ಪೇರು ಒನ್ನು ಮನ್ಪೇರು ಅಕ್ಲ ವಿರುದ್ಧ ಅಕ್ಲು ಪಾತೆರೋಡೆ ಪನೋಡೆ ಆ ವಿಷಯ ಐಟ್ ಪಣ ನಾಚಿಗೆ ಮನ್ಪೇರೆ ಇಚ್ಚಿ ಅವೇ ನಾಚಿಗೆ ಎಡ್ಡೆ ವಿಷಯ ಪನ್ಪುನೇಟ್ ಅಕ್ಲು ನಾಚಿಗೆ ಮನ್ಪುನ್ನೆ ಇಜ್ಜೇರು ಹ್ರೀಯಿಂದ ಪನ್ಪೇರು ಇತ ನಮ್ಮ ವಿದುರ ನೀತಿ ಕಲ್ಪತೆ ಪಂಡ ಏನ್ ಆಜಿ ಡಿಸ್ಟರ್ಬ್ ಮನ್ಪುಜಿ ಕ್ರೋಧೋ ಹರ್ಷಶ್ಚ ದರ್ಪಶ್ಚ ಹ್ರೀಸ್ತಂಭೋ ಮಾನ್ಯ ಮಾನಿತ ಅದೇ ಆಜಿ ವಿಷಯ ನಮ್ಮ ಕಲ್ಪ ಅವು ಏರ್ನ ಜೀವನ ಡಿಸ್ಟರ್ಬ್ ಮನ್ಪುಜಿ ಅದೇ ಅಕ್ಲೆ ಗೊತ್ತು ಓಲ್ ನಾಚಿಗೆ ಮನ್ಪುಡು ಅವ್ರ ನಾಚಿಗೆ ಅಕ್ಲೆ ಆ ಧರ್ಮದ ಬಗ್ಗೆ ಪಾತೆರು ನಲ್ಪ ನಾಚಿಗೆ ಮನ್ಪುಜರು ಅವೇ ಅಂಚದ ಆ ವಿಷಯನ ಒಪ್ಪನ್ಲೆ ಪನ್ಪೇರು ಸೀದಾ ಪಣದು ಬಿಡ್ಪೇರು ಪನೋಡಾಯ್ ನಾವು ಧರ್ಮ ಅವೇ ಅಂಚದ ಮೆಕ್ಲ ಅಜಾತ ಶತ್ರವ ಅದೇ ಅಕ್ಲೆಗೆ ಏಡಲ್ಲ ದ್ವೇಷೇಜಿ ಶತ್ರುತ್ವ ಮನ್ಪೂಜರ್ ಅವೇ ಬೇತಕಲ್ ಮಂತಲ್ ಅಕಲ್ ಮನ್ಪೂಜರ್ ಅಕ್ಲೆ ಎಡ್ಡೆನೆ ಮನ್ಪೇರು ಶಾಂತ ಅದೇ ಯಾಪಲ ಶಾಂತವಾದ ಉಪ್ಪೇರಿಗೆ ತುಲೆ ನೀವತ್ತ ಸಾಧುನ ಲಕ್ಷಣ ಶಾಂತ ಅದೇ ಆಗ್ಲೇ ಕೋಪ ಬರ್ಪುಜಿ ನೆಕ್ಸ್ಟ್ ಪನ್ಪೇರ್ 25ನೇ ಶ್ಲೋಕ ವಿಮನ್ಯವಹ ಒಂದು ಶಬ್ದನೇ ಬರ್ಪುಂಡು ಕೋಪ ಬರ್ಪುಜಿ ವಿಮನ್ಯವಹ ಕೋಪ ಬರ್ಪುಜಿ ಇದೇನು ವಿಷ್ಣು ಸಹಸ್ರನಾಮಡ್ಲ ಪನ್ಪೇರ್ ಅದೇ ಏರು ನಿಜವಾದ ಭಕ್ತಿಡುಳ್ಳರಿಗೆ ಅಕ್ಲ ಆತ್ತೊಂದು ಆದ ಉಪ್ಪರಿಗೆ ಆಗ್ಲಿ ಕೋಪ ಬರ್ಪುನ್ನೆ ಇಜ್ಜಿಗೆ ಏರು ಎಂಚಿ ಏತು ಪ್ರಚೋದನೆ ಅಂತಾನೆ ಪಂಡ ಅಕ್ಲ ಕೆಲ ಪಂಡ ಒಲ್ಪ ಧರ್ಮ ಉಂಡು ಒಲ್ಪ ತುಲೆ ಕೋಪಡ್ಲ ರಡ್ಡು ಟೈಪ್ ಉಂಡು ಪಂಡ ಅಕ್ಲೆಗೆ ವಿನಾಕಾರಣ ಕೋಪ ಬರ್ಪುಜಿ ಕೋಪ ಬತ್ತಂದ ಆಯ್ತ ಪಿರಾವ್ ಕಾರಣ ಉಂಡು ಅವೇ ಕೋಪ ಬತ್ತಂದ ಆಯ್ತ ಪಿರಾವ್ ಕಾರಣ ಉಂಡು ಅವಲ ಅಕ್ಲ ಓ ರೋಷ ಆದುಪ್ಪುಂಡು ಕಾಮ ರೋಷ ಆದುಪ್ಪುಜಿ ಧರ್ಮ ರೋಷ ಆದುಪ್ಪುಂಡು ನ ಕ್ರೋಧೋ ನ ಚಮಾತ್ಸರ್ಯೋ ನ ಲೋಭೋ ನ ಶುಭಾಮತಿ ಅದೇ ವಿಷ್ಣು ಸಹಸ್ರನಾಮ ಲಾಸ್ಟ್ ಫಲಶ್ರುತಿ ಪೊಲೆ ಅವೇ ತುಲೆ ನ ಚ ಕ್ರೋಧೋ ನ ಚ ಮಾತ್ಸರ್ಯೋ ನ ಲೋಭೋ ನ ಶುಭಾಮತಿ ಭಾರಿ ಪೊಲ್ಲೋಡ್ ಪನ್ಪುಣು ಶಾಸ್ತ್ರನೇ ಪನ್ಪುಣು ಮಹಾಭಾರತನೇ ಪನ್ಪುಣಿದೆ ಅವೇ ಹಂಚದ ಅಕ್ಲೆ ಕೋಪ ಬರ್ಪುಜಿ ಅಕ್ಲೆ ಶಾಂತವಾದ ಉಪ್ಪೇರು ಆ ಫಲ ಬಾಕಿದಕ್ಲೆ ಪಣ ಅಕ್ಲ ಇದೆಂತು ಬಾಕಿದಕ್ಲೆ ಡಿಸ್ಟರ್ಬ್ ಆಪುಂಡು ಸೈಸೋನೆ ಆಪುಜಿ ಮಕ್ಳಿಂಚ ಈತಿ ಎಡ್ಡೆಡುಳ್ಳೇರು ಇದು ದುರ್ಯೋಧನ ಮಕ್ಕಳು ಕಾಡಡ್ಲೆ ಈತಿ ಎಡ್ಡೆಡು ಇಂಚ ಉಳ್ಳೇರು ಮೆಕ್ಲೇನ್ ಇಂಚಾಂಡಲ ಮನ್ಪೋಡು ಅಕ್ಲ ನೆಮ್ಮದಿ ಹಾಲ್ ಮನ್ಪೋಡು ದುರ್ಯೋಧನೆ ಪಿದಾಡ್ನೆ ಅದೇ ಪಣ ಕಾಡಡ್ಲ ಅಕ್ಲೆಗೆ ಅನ್ನೋ ಉಪದ್ರ ಕೊರ್ಪೆ ಅದೇ ಅಕ್ಲಿ ಎತ್ತು ನೆಮ್ಮದಿ ಇಡ್ತಾರೆ ತುಲೆ ಭಕ್ತರು ಬಂಡ ಅಕ್ಲೆ ಪ್ರಾಬ್ಲಮ್ ಬರ್ಪುಜ ನೆಮ್ಮದಿ ಉಪ್ಪರಿಗೆ ಏರು ಎಂಚಿನಲ್ಲ ಅಕ್ಲಿಗೆ ದಾದಲ್ಲ ಅಕ್ಲಿ ಡಿಸ್ಟರ್ಬ್ ಆಪುಜಾರು ಅವೇ ಇದನ್ನ ನಾವು ಅರ್ಥ ಮಾಡ್ತೇವೆ ನೋಡಿ ಅವೇ ಐಕೋಸ್ಕರ ನಮ್ಮ ಭಾಗವತಂ ಅಂಚಿನ ಒಂಜಿ ಗ್ರಂಥ ಅವು ದಾದ ಅನ್ಪುಣು ನಮ್ಮ ನಾತು ಪ್ಯೂರಿಫೈ ಅನ್ಪುಣು ಪಂಡ ಏತು ಪನ್ಪರ್ ಪಂಡ ಭಾಗವತ ಕೇನುನೆಕ್ ದುಂಬು ಒಂಜಿ ವ್ಯಕ್ತಿಗೆ ದಾಲ ಗೊತ್ತುಜಿಗೆ ದೇವರನ ಬಗ್ಗೆ ಆಂಡ ಭಾಗವತ ಕೇಂಡೆಂಡ ವಾ ಸ್ಟೇಜಿಗೆ ಎತ್ತುವೆ ಪಂಡ ಧ್ಯಾನ ಮನ್ಪುನ ಸ್ಟೇಜಿಗೆ ಎತ್ತುವೆಗೆ ಅವೇ ಅಂದು ಮಾತಾಜಿ ಅಂಚದಿತ್ತಿ ಈ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪಗಿತ ಪನೇರ್ ಪೋದು ಮಸ್ತು ಅದೇ ಈ ವಿಷಯ ಚರ್ಚೆ ಮನ್ಪರೆ ಪೋಣ ಭಾಗವತಂದ ವಿಷಯ ಮಸ್ತು ನಮ್ಮ ಕಲ್ಪೆರೆ ಅವೇ ಐಕೋಸ್ಕರ ಪನ್ನೆ ಅಂಚದ ಶ್ಲೋಕ 24 ದಾದ ಪನೊಂದುಲ್ಲೇರು ಕಪಿಲ ಭಗವಂತ ಭುಕ್ತ ಭುಂಗ ಪ್ರೀತ್ಯತ್ವಾ ತ್ಯಕ್ತ ದೃಷ್ಟ ದೋಷ ಚ ನಿತ್ಯಶಃ ನ ಈಶ್ವರಸ್ಯ ಅಶುಭಂ ದತ್ತೇ ಸ್ವೇ ಮಹಿನಿ ಸ್ಥಿತಸ್ಯ ಚ ಭುಕ್ತ
दोषा च नित्यशा नेश्वरस्य शुभं दत्ते स्वेम ಸ್ಥಿತಸ್ಯ ಚ. ನನ್ನವರ ಪಂಪೆ ಬೊಕ ಮಾತೆರ್ಲ ಪನ್ಲೆ ಅವೇ ಒಂಜಿ ಶ್ಲೋಕ ಪನ್ಪುನೆ ಇರ್ದಿಲ್ಲ ಕೇನುನೆ ಇರ್ದಿಲ್ಲ ಪೂರ ಪಾಪ ಏತ್ ಪನ್ಪರ್ ಪಂಡ ಸ್ಕಂದ ಪುರಾಣಡ್ ಅಕ್ಲನ ಪೊಪ್ಪನ ಕುಲನ್ ಅಮ್ಮನ ಕುಲನ್ ಬೊಡಿದಿ ಕಂಡನೆನ ಕುಲನ್ ಅದೇ ಮೂಜಿ ಜನತ ಕುಲನ್ ಉದ್ಧಾರ ಮನ್ಪೆರೆ ಒಂಜಿ ಪಂಡ್ ಲಾತ್ ಮಹಿಮೆ ಹಿಡಿದು ಕೂಡ ನಾವು ಅವೇ ಶಾಸ್ತ್ರ ಪಂಡ ದೇವರ ಮಾನ್ಯತೆವು. ಭುಕ್ತ ಭುಗ ದೋಷಾ ಚ ನಿತ್ಯಶಾ ನೇಶ್ವರಸ್ಯ ಶುಭಂ ದತ್ತೇ ಸ್ವೇ ಮಹಿಮೆ ಸ್ಥಿತಸ್ಯ ಚ. ಮಾತೆಲ್ಲ ಶ್ಲೋಕ ಪಲ್ಯನ ಮಾತೆಲ್ಲ ಅನ್ಮಿಟ್ ಮಾಡ್ತೇವೆ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಪ್ರಭು. ಭೋಗ ಭೋಗ ಭುಕ್ತಾ ಭೋಗ ಪ್ರೀತ್ಯರ್ಥ ದೃಷ್ಟಾ ದೋಷ ಚ ನಿತ್ಯಶಾ ನೇಶ್ವರಸ್ಯ ಶುಭಂ ದತ್ತೇ ಸ್ವೇ ಮಹಿಮೆ ಸ್ಥಿತಸ್ಯ ಚ. ಭುಕ್ತ ಅನುಭವಿಸಲ್ಪಡ್ನ, ಭೋಗ ಭೋಗ ಇತ್ತನ, ಪರಿತ್ಯಕ್ತ ತ್ಯಾಗಮಂತನ, ದೃಷ್ಟ ತೂಪುನ, ದೋಷ ದೋಷಲೇನು, ಚ ಬೊಕ ನಿತ್ಯಶಃ ಯಾಪಲ ನ ಇಜ್ಜಿ ಈಶ್ವರಸ್ಯ ಸ್ವಾತಂತ್ರ್ಯಗ ಅಶುಭಂ ತೊಂದರೆನು ದತ್ತೆ ಉಂಡು ಮನ್ಪೆರು ಸ್ವೇ ಮಹ್ಮಿ ಪಂಡ ತನ್ನ ವೈಭವಡೆ ಸ್ಥಿತಸ್ಯ ಪಂಡ ಇಪ್ಪುನ ಚಾ ಪಂಡ ಬೊಕ್ಕ ಅಂಚದ ಮುಲ್ಪ ಪನೊಂದುಲ್ಲೇರು ಕಪಿಲ ಭಗವಂತ ಬಾರಿ ಪೊರ್ಲುಡು. ಭೌತಿಕ ಪ್ರಕೃತಿದ ಮಿತ್ತು ಪ್ರಭುತ್ವ ನಡಪವನ ತನ್ನ ಅಪೇಕ್ಷೆ ದೋಷನು ಕಣತು ಕೊರ್ಪುನು ಪಂಡ ಆಯೆ ತೆರಿಯುನ್ಬೆ ಕಂಡುಕೊಳ್ಳುವೆ. ಅದೇ ಪಂಡ నేను ಪ್ರಭುಪಾದ ಈಶೋಪನಿಷತ್ತದ ಭಾವಾರ್ಥರು ಪನ್ಪೇರು ಒಂಜಿ ಮಂತ್ರದ ಪಂಡ ಈ ಭೌತಿಕ ಜಗತ್ತಳಿಗೆ ಪಿಜಿನುರ್ದು ಬತ್ತನ ಬ್ರಹ್ಮಾಜಿ ಮುಟ್ಟ ಮಾತೆರೆಗ್ಲ ಎಂಚಿನ ಇಚ್ಛೆಗೆ ಯಾನು ಕಂಟ್ರೋಲರ್ ಆವಡು ಅಂಚಿನ ಡಿಸೈರ್ಗೆ ಪಿಜಿನುರ್ದು ಬತ್ತನ ಪ್ರತಿಯೊಂಜಿ ಬ್ರಹ್ಮಾಜಿ ನಾಡೆ ಮುಟ್ಟಲ್ಲ ಮಲ್ಲ ಪೊಸಿಷನ್ ಅದೇ ಬ್ರಹ್ಮಾಜಿ ನಾಡೆ ಪೂರ ಯಾನು ಕಂಟ್ರೋಲರ್ ಯಾನು ಪುಲ ನಿಯಂತ್ರಣ ಮನ್ಪುನೆ ಅದೇ ಅಂಚೆ ಪ್ರಭುತ್ವ ಯಾನು ನಿಯಾಮಕ ಆವಡು ಎನ್ನು ನಾಕು ಐತ ಕಾರಣ ಐನ ತ್ಯಜಿಸವೇ ಇಂಚ ಜೀವಿ ಸ್ವಾತಂತ್ರ್ಯ ಆಪೆ ತುಲ ಇದನ್ ತ್ಯಾಗವಂತ ನಮ್ಮ ಸ್ವಾತಂತ್ರ್ಯ ಆಪ ಬೊಕ್ಕ ತನ್ನ ಹಿರಿಮೆಡು ನಮ್ಮ ಉಂತುವ ಐನ್ ಮುಲ್ಪ ಪನ್ನೊಂದುಲ್ಲೇರು ಅಂಚ ನಮ್ಮ ಕಂಟ್ರೋಲರ್ ಅದೇ ಪೂರೆಲ್ಲ ದಾದಾಯರ ಇಚ್ಛೆ ಮನ್ಪೇರು ಕಂಟ್ರೋಲರ್ ನಮ್ಮ ಯಾಪ ಎನ್ನುವ ಪೂರ ದೇವೇರ್ ಕಂಟ್ರೋಲ್ ಮನ್ಪುನಾರು ಅದೇ ನಮ್ಮ ಕಂಟ್ರೋಲ್ ಡೌಲ ಇಜ್ಜಿ ಭಗವದ್ಗೀತೆಡೆ ಕೃಷ್ಣ ಪನ್ಪೇರು ಅವ್ರ ಮನೆ ಅಧ್ಯಾಯದ 10ನೇ ಶ್ಲೋಕ ತುಂಡ ಮೈ ಅಧ್ಯಕ್ಷೇನ ಪ್ರಕೃತಿ ಸೂಯತೆ ಸಚರಾಚರಂ. ಅದೇ ಪ್ರತಿಯೊಂಜಿಲ್ಲ ಚರ ಅಚರ ಪೂರ ದೇವೇರ್ನ ಹಿಡಿದು ಕಂಟ್ರೋಲ್ ಆಪುನು ಪೂರಲ್ಲ ಏರ್ ಕಂಟ್ರೋಲ್ ಮನ್ಪುನಾರು ದೇವೇರು ನಮ್ಮ ಯಾಪ ಎನ್ನುವ ಅಪಗ ನಮ್ಮ ದಾದಪ್ಪ ನಮ್ಮ ಸ್ವಾತಂತ್ರ್ಯ ಅಪ್ಪ ಅವೇ ಅಂದ್ರೆ ಪ್ರಭುಪಾದ ಬಾರಿ ಪೊರ್ಲುಡು ಈ ಭಾವಾರ್ಥಡೆ ಎಕ್ಸ್ಪ್ಲೈನ್ ಮನ್ಪೇರು ತುಲೆ ಜೀವಿ ಭೌತಿಕ ಸಂಪನ್ಮೂಲದ ನಿಜ ಭೋಗಿಯತ್ತು ತುಲೆ ನಮ್ಮ ಎಂಚೆನ್ನುವ ನಮ್ಮ ಎಂಜಾಯರ್ ಅತ್ತು ಎಂಜಾಯ್ಡ್ ನಮ್ಮ ಎಂಚೆನ್ನುವ ಯಾನು ಇಂಡಿಪೆಂಡೆಂಟ್ ಆದ ಎಂಜಾಯ್ ಮನ್ಪೋಡು ಅಣ್ಣ ನಮ್ಮ ದೇವೇರ್ನೊಟ್ಟಿಗೆ ಎಂಜಾಯ್ ಮನ್ಪೊಲಿ ನಮ್ಮ ಎಂಜಾಯರ್ ಅತ್ತು ನಮ್ಮ ಭೋಗ್ಯ
ಅದೇ ದೇವರನೊಟ್ಟಿಗೆ ಎಂಜಾಯ್ ಮನ್ಪೋಲಿ ಐಕಿತ್ತನಕ್ ನಮ್ಮ ದೇವರಿಗೆ ಆನಂದ ಕೊರೆಯರು ಅದೇ ಅದೇ ನಮ್ಮ ಇಂಚೇನು ಯಾನಾದೆ ಸಪರೇಟ್ ಆದ ಎಂಜಾಯ್ ಮನ್ಪಾನ್ ಪಂಡ ಇದು ನಮ್ಮ ತೆರೆಯೋಡಾಯಿನ ವಿಷಯ. ಜೀವಿ ಭೌತಿಕ ಸಂಪನ್ಮೂಲದ ನಿಜ ಭೋಗಿಯತ್ತು ತುಲೆ ನಮ್ಮ ಇಂಡಿಪೆಂಡೆಂಟ್ ಹತ್ತು ತುಲೆ ಇದೇನು ಬಲ್ದೇವ್ ವಿದ್ಯಾಭೂಷಣ್ ಆರ ನಮ್ಮ ನೆಕ್ ವೇದಾಂತ ಸೂತ್ರ ದಾದ ಬರೀತಾರೆ ಗೋವಿಂದ ಭಾಷ್ಯ ಅಂತ ಕಮೆಂಟ್ರಿ ಬರೀತಾರೆ. ಐಟಾರ್ ಪನ್ಪೇರು ಜೀವಾತ್ಮ ಈಸ್ ಡಿಪೆಂಡೆಂಟ್ಲಿ ಕಂಪ್ಲೀಟ್, ಕೃಷ್ಣ ಈಸ್ ಇಂಡಿಪೆಂಡೆಂಟ್ಲಿ ಕಂಪ್ಲೀಟ್. ಪಣ ದೇವರಿಗೆ ಸ್ವಾತಂತ್ರ್ಯ ಏರ್ನಲ್ಲಿ ಅಗತ್ಯ ಇಜ್ಜಿ. ಕೃಷ್ಣ ಈಸ್ ಇಂಡಿಪೆಂಡೆಂಟ್ಲಿ ಕಂಪ್ಲೀಟ್. ಕೃಷ್ಣ ಸರ್ವತಂತ್ರ ಸ್ವಾತಂತ್ರ್ಯ ದಾಯಪಣ ಭಾಗವತ ಪನ್ಪುಣ ಸ್ವರಾಟ್ ಸ್ವರಾಟ್ ಪಂಡ ಟೋಟಲಿ ಇಂಡಿಪೆಂಡೆಂಟ್ ಸರ್ವತಂತ್ರ ಸ್ವಾತಂತ್ರ್ಯ ಭಾಗವತಮೇ ಶಬ್ದ ಯೂಸ್ ಮನ್ಪುಣ ಫಸ್ಟ್ ಶ್ಲೋಕ ಜನ್ಮಾದ್ಯಸ್ಯ ಯತೋ ಅನ್ವಯಾತ್ ಇತರತಾಶ್ಚಾರ್ಥೇಷು ಅಭಿಜ್ಞ ಸ್ವರಾಟ್. ಅಭಿಜ್ಞ ಮೀನ್ಸ್ ಕಾಗ್ನಿಸೆಂಟ್, ಕಾಗ್ನಿಸೆಂಟ್ ಪಂಡ ಸರ್ವಜ್ಞ ಪೂರ ತೆರಿನಾರ್ ದೇವರು. ಸ್ವರಾಟ್ ಪಂಡ ಸರ್ವತಂತ್ರ ಸ್ವಾತಂತ್ರ್ಯ ಟೋಟಲಿ ಇಂಡಿಪೆಂಡೆಂಟ್ ದೇವರು. ಅವೇ ಅಂಚದು ಬಲ್ದೆ ವಿದ್ಯಾಭೂಷಣ್ ಎಕ್ಸ್ಪ್ಲೇನ್ ಮನ್ಪೇರು ಅರ್ನ ನೆಟ್ ಕೃಷ್ಣ ಇಸ್ ಇಂಡಿಪೆಂಡೆಂಟ್ಲಿ ಕಂಪ್ಲೀಟ್, ಜೀವಾತ್ಮ ಇಸ್ ಡಿಪೆಂಡೆಂಟ್ಲಿ ಕಂಪ್ಲೀಟ್. ನಮ್ಮ ದೇವೇಡ ಡಿಪೆಂಡೆಂಟ್ ಆಂಡನೆ ನಮ್ಮ ಸ್ವಾತಂತ್ರ್ಯ ಅದು. ಅದೇ ಇದು ಉದಾಹರಣೆಗೆ ಇತ್ತ ಒಂದು ಬಾಲೆ ಅದೇ ಎನ್ನುಂಡ ಯಾನ್ ಇಂಡಿಪೆಂಡೆಂಟ್ ಆವಡು ಅದೇ ಅಪಗದಾದ ಪುಣ ಇಕ್ಕು ಯಾನ್ ಇತ್ತ ಶಾಲೆಗೆ ಪೋಯರೆ ಅದೇ ಇಂಕ್ ಬುಕ್ಸ್ ಬೋರ್ಡು ಇಂಕ್ ಬ್ಯಾಗ್ ಆವಡು ಯಾನ್ ಇಂಚೈನ್ ಅರೇಂಜ್ ಮನ್ಪುನೆ ಅದೇ ಐಕ್ ಯೋಚನೆ ಮನ್ಪಡ ಆಪುಣ ಅದೇ ಆಂಡ ಅವು ಒಂಜಿ ಪೊಪ್ಪನ ಮಿತ್ತು ಡಿಪೆಂಡ್ ಆಪುಂಡು ಅದೇ ಐಕ್ ಮಂಡೆ ಬೆಚ್ಚನೆ ಇಚ್ಚ ಅದೇ ಶಾಲೆದ ಫೀಸ್ ಪೊಪ್ಪ ಕಟ್ಟುವರು ಅದೇ ಹಿಂಗ ಬ್ಯಾಗ್ ಬೋರ್ಡು ಬುಕ್ಸ್ ಬೋರ್ಡು ಎಂಚಿನಾಲ ಪೊಪ್ಪ ಕನತ್ ಕೊರ್ಪೇರು ನಾವು ಫ್ರೀ ಆದು ಬಿಡ್ಪುಂತುಲೆ. ಇದೆಟ್ಟು ನಮ್ಮ ಅರ್ಥವಂತು ನೋಡಿ ಅಂಚದ ಜೀವಾತ್ಮ ಇಸ್ ಡಿಪೆಂಡೆಂಟ್ಲಿ ಕಂಪ್ಲೀಟ್. ನಮ್ಮ ದೇವರನ್ನ ಆಶ್ರಯ ಇತ್ತನೇ ನಮ್ಮ ಫ್ರೀ ಆದುಪ್ಪ ಅಂಚದ ಪ್ರಭುಪಾದ ಮುಲ್ಪ ಸ್ಪಷ್ಟವಾದ ಪನೊಂದುಲೇರು ಜೀವಿ ಭೌತಿಕ ಸಂಪನ್ಮೂಲದ ನಿಜ ಭೋಗಿಯತ್ತು ಐತ ಕಾರಣ ಭೌತಿಕ ಪ್ರಕೃತಿದ ಮಿತ್ ಪ್ರಭುತ್ವ ನಡಪವನ ಆಯನ ಪ್ರಯತ್ನ ಮಾತಿರ್ಲ. ಪ್ರಭುಪಾದ ಈಶೋಪನಿಷತ್ತ ಭಾವಾರ್ಥ ಪನ್ಪೇರು ಒಂಜಿ ಪಿಜಿನಿರ್ದು ಬತ್ತನ ಬ್ರಹ್ಮಾಜಿ ಮುಟ್ಟಲೆಗೆ ಮಾತೆರೆಗ್ಲೆ ಇಚ್ಛೆಗೆ ಆನೆ ಎಂಜಾಯ್ ರಾವಡು ಪ್ರಭುತ್ವ ನಡಪಾವಡು. ಅಂಚದ ಅಂತಿಮವಾದ ಹತಾಶೆಡ್ ಮುಗಿಯುಂಡು ಆಂಡ ಹತಾಶದ ಪರಿಣಾಮವಾದ ಸಾಮಾನ್ಯ ಜೀವದ ಹೆಚ್ಚ ಅಧಿಕಾರ ಪಡೆಯರೆ ಆಯ್ ಆಶಿಸವೆ ಪಣ ಬಾಕಿ ದಕ್ಲಿಡ್ ಎಂಕು ಎಂಕ್ ಮಲ್ಲ ಯಾ ಮಲ್ಲ ಜನ ಅವಡು ಪೂರತಲ ಕಂಟ್ರೋಲರ್ ಅವಡು ಆ ಇಚ್ಛೆ ಮನ್ಪೆಗೆ ಇಂಚ ಆಯೆ ಪರಮ ಭೋಕ್ತಾರನ ಅಸ್ತಿತ್ವದ ಐಕ್ಯ ಯಾರೇ ಇಚ್ಛೆ ಮನ್ಪಂಚದ ಈ ನಿರಾಕಾರವಾದಿ ಪಣ ದೇವರನೊಟ್ಟಿಗೆ ಯಾನು ಒಂಜ ಅವಡು ಲೀನ ಅವಡು ಲೀನ ನಮ್ಮ ಸ್ಥಿತಿ ಅತ್ತ ವಾಕ್ಲೆ ಗೊತ್ತೇ ಇಜ್ಜಿ ಪಣ ಶಾಸ್ತ್ರನ ಸರಿಯಾದ ಅಂಡರ್ಸ್ಟ್ಯಾಂಡಿಂಗ್ ಮಂದಿಜರ್. ಈ ರೀತಿದಾಯೆ ಹೆಚ್ಚಿನ ಭೋಗಗ ಒಂಜಿ ಯೋಜನೆನ ರೂಪಿಸವೆ ನಾನು ಇಂಚ ಎಂಜಾಯ್ ರಾಪನ್ ಅಂಚೆ ಯೋಜನೆ ಮನ್ಪೆಗೆ ಅಂಚದ ಪ್ರಭುಪಾದ್ ಪನ್ಪೇರು ವ್ಯಕ್ತಿ ನಿಜವಾದ ಭಕ್ತಿ ಸೇವೆಡ್ ನೆಲೆ ಆದಿತ್ತನ ತುಲೆ ನಿಜವಾದ ಒರಿಯೇ ಭಕ್ತಿ ಸೇವೆಡ ನೆಲೆ ಆದಿತ್ತನ ಆಯನ ಸ್ವಾತಂತ್ರ್ಯ ಸ್ಥಿತಿ ಡಿಪ್ಪೆ ನಿಜವಾದ ಭಕ್ತಿ ಮನ್ಪೇರು ಅಕ್ಲಿಗ ಖುಷಿ ಉಪ್ಪುಂಡು ಅವೇ ಅಕ್ಲಿಗೆ ಓ ಟೆನ್ಷನ್ ಬೇಜಾರು ಎಂಜೈಟಿ ಇಂಚಿನ ಆತ ತುಯ್ಯರ್ನೇ ಅಕ್ಲಿನ ತೂಂಡನೇ ಗೊತ್ತಾಗ್ಬಿಡ ಅಕ್ಲಿ ಏತು ಖುಷಿ ಟುಲ್ಲೇರ ಅವೇ ಅಂಚದ ಆಯನ ಸ್ವಾತಂತ್ರ್ಯ ಸ್ಥಿತಿ ಟುಪ್ಪೆ ಅಂಚ ನಮ್ಮ ಸ್ವಾತಂತ್ರ್ಯ ಅವನು ಇದನ್ನು ಮತ್ತೆ ಅದೇ ಕೆಲವರು ಪನ್ಪೇರು ಅದೇ ಪಣ ಇಂಕ್ಲು ಮಸ್ತ್ ಭಕ್ತಿ ಮನ್ಪೋಯ್ ಮಸ್ತ್ ಭಕ್ತಿ ಅದೇ ಹೆಚ್ಚಿನಾಗ್ಲೇ ಭಕ್ತಿ ಪಣ ಇಂಚಿನದೇ ಗೊತ್ತಿಚ್ಚು ಅದೇ ನಿಜವಾಯಿನ ಭಕ್ತಿ ಇಂಚಿನ ಅದೇ ಭಾಗವತ ಪನ್ಪುಣ್ ಅಹಿತುಕಿ ಅಪ್ರತಿಹತ ತುಲೆ ನಮ್ಮ ಇಂಚಿನ ಭಕ್ತಿ ಮಂತಂಡ ನಮಗೆ ಜೀವನದ ಖುಷಿ ತಿಕ್ಕು ಭಾಗವತರ ಪನ್ಪೇರು ಭಾರಿ ಪೊಲುದ ಆನ್ಸರ್ದು ಪಂಡ 2 ಕ್ವಶನ್ ಕೇನ್ಬೇರು ನೈಮಿಷಾರಣ್ಯದ ಋಷಿನಕ್ ಅದೇ ಸೂತ ಗೋಸ್ವಾಮಿ ಬೊಕ್ಕ ಸೂತ ಗೋಸ್ವಾಮಿಡ ಶೌನಕಾದಿ ಋಷಿನಕ್ಲೆ ಕೇಂದ್ರ ಪಂಡ ಸಾಮಾನ್ಯ ಜನಕ್ಲೆಗ್ ಅತ್ಯಂತ ಶ್ರೇಯಸ್ಕರವಾಯಿನ ಇಂಚಿನ ವಾಟ್ ಈಸ್ ದ ಅಲ್ಟಿಮೇಟ್ ಗುಡ್ ಪೀಪಲ್ ಇನ್ ಜನರಲ್ ವಾಟ್ ಈಸ್ ದ ಎಸೆನ್ಸ್ ಆಫ್ ಆಲ್ ಸ್ಕ್ರಿಪ್ಚರ್ ಪೂರಾ ಶಾಸ್ತ್ರದ ಸಾರ ಇಂಚಿನ
ಐಕಾರ ಆನ್ಸರ್ ಕೊರ್ಪನೆಂದು ಮುಲ್ಪ ಅವೇ ಈ ಶ್ಲೋಕದ ಆನ್ಸರ್ ಕೊರ್ಪೇರು ದಾದ ಪನ್ಪೇರು ತುಲೆ ಸವೇ ಪುಂಸಾ ಪ್ರೋ ಧರ್ಮೋ ಯಥೋ ಭಕ್ತಿರದೋಕ್ಷಜೆ ಅಹಿತುಕಿ ಅಪ್ರತಿಹತ ಯಯಾತ್ಮ ಸುಪ್ರಸೀದತಿ ಇಂಚ ಏರ್ ಭಕ್ತಿ ಮನ್ಪರಿಗೆ ಅಕ್ಲೆಗ್ ದಾದ ತಿಕ್ಕುನಿಗೆ ತೃಪ್ತಿ ತಿಕ್ಕುನಿಗೆ ಆತ್ಮಗ ಸಂಪೂರ್ಣ ಸಂತುಷ್ಟಿ ತಿಕ್ಕುನಿಗೆ ಇಂಚ ಭಕ್ತಿ ಮನ್ಪುನ ತುಲೆ ಭಕ್ತಿ ಮನ್ಪುನ ಮಾತೇನಲ್ಲ ಧರ್ಮ ತುಲೆ ನಮ್ಮ ಮಾತೇನ ಪ್ರತಿಯೊಂದು ಮುಲ್ಪ ಬಾರಿ ಸ್ಪಷ್ಟವಾದ ಎಂತುಲೆ ಟ್ರಾನ್ಸ್ಲೇಷನ್ ಓದು ದ ಸುಪ್ರೀಂ ಆಕ್ಯುಪೇಷನಲ್ ಪಂಡ ಆಕ್ಯುಪೇಷನ್ ಪಂಡ ಧರ್ಮ ಫಾರ್ ಆಲ್ ಹ್ಯುಮ್ಯಾನಿಟಿ ಮಾತೆರೆಗ್ಲ ಅದೇ ಅಂದು ಭಟ್ರನಾಗ್ಲೆ ಮಾತ್ರ ದೇವರನ ಪೂಜೆ ಅನ್ಪೆರೆ ಅದೇ ಭಕ್ತಿ ಮನ್ಪೆರೆ ಅವು ನಮಕತ್ತು ಕೆಲವರು ಪನ್ಪುನಕ್ಲು ರನ್ ಭಾಗವತ ಸ್ಪಷ್ಟವಾದ ಪನ್ಪುನ ಭಕ್ತಿ ಮನ್ಪುನ ಮಾತೆರಲ್ಲ ಧರ್ಮಗೆ ಪ್ರತಿಯೊರಿಯನ್ನ ಈ ಮನುಷ್ಯ ಶರೀರ ತಿಕ್ಕದನ್ನೇ ಭಕ್ತಿ ಮಂತದ ದೇವರೇನು ಪ್ರಾಪ್ತಿ ಮನ್ಪರೆ ಅತ್ರ ಮಾರ್ಗಯಂತ್ಯದ್ದ ದೇವರನ್ನ ನಾಡರಪ್ಪನ ಮನುಷ್ಯ ಶರೀರ ಅಂಜದ ಮಾತೆರೆಗ್ಲ ಡ್ಯೂಟೀಸ್ ಮೆನ್ ಟು men can attain to loving devotional service unto the transcendent Lord. ಅದೇ ಅಂಜದ ಪಂಡ ಮಾತೆರ್ನಲ್ಲ ಧರ್ಮ ಎಂಚಿನ ಪಂಡ ದೇವರ್ನ ಪ್ರೇಮ ಪೂರ್ವಕ ಭಕ್ತಿ ಸೇವೆ ಮನ್ಪುನ ಅಂಡ್ ಅವು ಇಂಚ ಉಪ್ಪೋಡು ಪನೊಂದುಲ್ಲೇರು ಅಹಿತುಕಿ ಅಪ್ರತಿಹತ ಅಹಿತುಕಿ ಪಂಡ ಕಾಸ್ಟ್ಲೆಸ್ ಪಂಡ ಕಾರಣರಹಿತ ಪಂಡ ಎಂಚಿನ ಪಂಡ ಇತ ನಮ್ಮ ಭಕ್ತಿ ಮನ್ಪತೆ ಅಂಚ ಉಪ್ಪರ ಬಲ್ಲಿಗೆ ದೇವರ ಅವು ಕೊರುವೆರು ಐಕೋಸ್ಕರ ನೀನಿ ಜಪ ಮನ್ಪೆ ದೇವರ ಕುಂದು ಕೊರುವೆರು ಐಕೋಸ್ಕರ ಜಪ ಮನ್ಪ ಐಕೋಸ್ಕರ ಕ್ಲಾಸ್ಗೆ ಏನು ಅಂಚತ್ತು ಅಂಚ ಉಪ್ಪರ ಬಲ್ಲಿಗೆ ತುಂದು ಶುದ್ಧ ಭಕ್ತಿ ಅಂತ ಪನ್ಪೇರಿದೇನು ಓಕೆ ಇತ್ತ ನಮ್ಮ ಅಲ್ಲ ಇಜ್ಜಿ ಪಂಡ ರಡ್ನೆ ಸ್ಕಂದಡ ಒಂಜಿ ಶ್ಲೋಕ ಶುಗದೇವ್ ಗೋಸ್ವಾಮಿ ಪನ್ಪೇರು ಎಂಚಿನಾನೇ ಆಸೆ ಉಪ್ಪಡು ಭಕ್ತಿ ಮನ್ಪಡೆ ದೇವರನೇನು ಆಸೆ ದೀದ್ಲ ಮನ್ಪಲೆ ಅದಾಲ ಪ್ರಾಬ್ಲಮ್ ಜಾಣ ಮುಲ್ಪ ಪನ್ಪನೆ ಶುದ್ಧ ಭಕ್ತಿ ನಿಜವಾಯಿನ ಭಕ್ತಿ ಅವು ಕಾರಣ ರಹಿತ ಅದು ಉಪ್ಪಣಿಗೆ ಅಹಿತುಕಿ ಅಕ್ಲ ಇಂಕ ಅವು ಕೊರ್ಪೇರು ದೇವರಂದು ಕೊರ್ಪೇರು ಅದೇ ಅಂಚತಿ ಇಂಕ ದೇವರೇ ಬೋಡು ಅರ್ಜುನನ್ ಅಂಚೆನೆ ತುಲೆ ಮಹಾಭಾರತ ಯುದ್ಧ ಡಿಸೈಡ್ ಅಂಡ್ ಸಹಾಯಕೇನುನ ಕೆಲಸ ಇತ್ತುಂಡು ಐಕ್ ಪಾಂಡವರ್ನ ಸೈಡ್ ಇರ್ದು ಅರ್ಜುನ ಪಿದಾಡಿಯರು ಕೌರವರ್ನ ಸೈಡ್ ಇರ್ದು ದುರ್ಯೋಧನ ಪಿದಾಡಿಯರು ಓಡೆ ಕೃಷ್ಣ ನಡೆ ಅದೇ ಕೃಷ್ಣ ಒಂಜಿ ಶ್ರೇಷ್ಠ ಪಂಡ ದೇವರು ಕೃಷ್ಣ ಅಂಚದು ಐಕ್ ಕೃಷ್ಣಗೂ ಗೊತ್ತುಂಡು ರಡ್ ಜನ ಬರ್ಪೇರು ಒಂದು ಕೃಷ್ಣ ದಾದ ಅಂತಾರೆ ನಿದ್ರೆ ಮಂತಾರೆ ಸ್ಟಾರ್ಟ್ ಮಂತೇರಿ ಅಂಚದ ನಿದ್ರೆ ಪಂಡ ಭಗವಂತ ಪುರ ದಾದಾ ಪುನಾರೆ ಗೊತ್ತಿಜನ ವಿಷಯನೇ ಅಂಚದ ಕೃಷ್ಣನ ಕಾಡ್ದವಳೊಂಜಿ ಕುರ್ಸು ಇತ್ತನಿಗೆ ತರೆತವಳೊಂಜಿ ಕುರ್ಸು ಇತ್ತನಿಗೆ ಮಹಾಭಾರತಿ ಕತೆ ಬಂದ್ಕೊಂಡು ಅಂಚದ ಫಸ್ಟ್ ಬತ್ತನೆಗೆ ದುರ್ಯೋಧನ ಬತ್ತದ ಕೃಷ್ಣನ ಕಾರ್ದಡೆ ಬತ್ತು ಕುರ್ಸು ತುಯರಿಗೆ ಕೃಷ್ಣ ಜೆತ್ತುಲ್ಲರಿಗೆ ಇನ್ನೇರು ಪೆತ್ತ ಕಾಪುನಲ್ಪರ್ನ ಕಾರ್ದ ತಿರ್ತಿ ಅನುಕೂಲುಣ್ಣ ಪಂಡದು ಸೀದ ಪೋದು ಕೃಷ್ಣನ ತರೆತವಳಿತ್ತನ ಕುರ್ಸುಡು ಕುಲ್ಲೇರಿಗೆ ಚೂರ್ ಪಡ್ತಾನಾಗ ಅರ್ಜುನ ಬತ್ತೇರಿಗೆ ಓ ಭಗವಂತ ಉಳ್ಳೇರು ಪಂಡದು ಕೃಷ್ಣ ಅವಳೆ ಆ ಕುರ್ಸುದ ಅಲ್ಪ ತೀರ್ತು ಕುಲ್ಲೇರಿಗೆ ಕಾರ್ದವಳು ಕೈ ಮುಗಿದು ಅಂಚದ ಭಗವಂತ ಗೊತ್ತುಂಡು ಅಂಚದ ಭಗವಂತ ಅರ್ಜುನ ಬತ್ತನೆ ತೂದು ಲಕ್ಕೇರಿಗೆ ಓ ಅರ್ಜುನ ಯಾಪ ಬತ್ತ ಅಂತ ಗೊತ್ತು ನೈಕ್ ಅಪ್ಪಗ ದುರ್ಯೋಧನ ಬಂಪೇರು ಯಾನ್ ಫಸ್ಟ್ ಬತ್ತನೆ ದುರ್ಯೋಧನ ಇಲ್ಲ ವೈದನ ಅದ ಸಮಾಚಾರ 2 ಜನ ವೈದ್ಯರು ಒಟ್ಟಿಗೆ ಅಂಚದು ಅವು ಇಂಕ್ಲೆಗ್ ಸಹಾಯ ಬೋಡಿತ್ತು ಯುದ್ಧಗ್ ಅಂದ ಯಾನ್ ಮನ್ಪೆ ಪಂಡ ಏರ್ ಎನ್ನ ಕೈತಡ್ ಏರ್ ಬರ್ಪೇರು ಯಾನ್ ಅಕ್ಲೇನ್ ಕಾಲಿ ಕೈಟ್ ಕಡಪ ಇಜ್ಜಿ ಇಂಚಿನ ಸಹಾಯ ಬೋಡು ಪನ್ನೇನ್ ಇದು ಯುದ್ಧಗ್ ಸಹಾಯ ಬೋಡು ಐಕ್ ಕೃಷ್ಣ ಪನ್ಪೇರು ಒಂಜಿ ಪಕ್ಷಡ್ ಯಾನ್ ಉಂತ್ವೆ ಬೊಕ್ಕೊಂಜಿ ಪಕ್ಷಡ್ ಎನ್ನ ನಾರಾಯಣಿ ಸೈನ್ಯ ಕೊರ್ಪೆ ಅಂತ ಪನ್ಪೇರು ಅಂಡ್ ಇತ್ತೆ ಫಸ್ಟ್ ಕೇನು ನಾವ ಒಂದು ಚಾನ್ಸ್ ಏರಿಗೆ ಪಂಡ ಅರ್ಜುನ ಎಲ್ಲಿ ಅಂದು ಐಕ್ಲ ದುರ್ಯೋಧನ ಅಪೇಕ್ಷೆ ಅಂದು ಮನ್ಪೇರು ಇಜ್ಜಿ ಯಾನ್ ಫಸ್ಟ್ ಬತ್ತನೆ ಎಂಕು ಕೊರೋಡು ಅರ್ಜುನ ಇಲ್ಲ ಅರ್ಜುನ ಯೋಚನೆ ಮಂತಿಜರು ಕೃಷ್ಣ ಈರಿ ಎಂಕ್ಲೊಟ್ಟಿಗೆ ಇತ್ತು ನಾನು ಅರ್ಜುನ ಯೋಚನ ದುರ್ಯೋಧನ ಭಾರಿ ಖುಷಿ ಅವನಿಗೆ ಮಂಗೆ ಪೋದು ಕೃಷ್ಣನಿಗೆ ಅಂದ್ರೆ ಕೃಷ್ಣ ಖಾಲಿ ಉಂತುನೆಗೆ ರಥತ ಸಾರಥಿ ಅದು ಯುದ್ಧ ಮನ್ಪೂಜರಿಗೆ ಆಯುಧ ದೇರ್ ಪೂಜರಿಗೆ ಕೃಷ್ಣನ ಪದ ಯುದ್ಧ ಭೂಮಿ ಪೂಜೆ ಅಂತಾರಪ್ಪ ಅಂಚನೆ ಎನ್ನದು ಉಳ ಹಿಡಿದು ಭಾರಿ ಖುಷಿ ಅನ್ ಪಿದಾರಿ ತೋಜ
ఒక పండరికి దాదాపు అనుకునే ఒరిన ఉండత్తా నారాయణ సైన్య అని పತ್ತొంದು ದುರ್ಯೋಧನ ಪೋಯರು ನಾರಾಯಣ ಸೈನ್ಯ ವದಪಂಡ ಕೃಷ್ಣನ ಜೋಕುಲ ಸೈನ್ಯ ಅದೇ ಜೋ ಸೈನ್ಯದ ಹತ್ತು ಜೋಕುಲು ಇತ್ತಾರೆ ಕೃಷ್ಣಗದೆ ಅರಿಗು ಪತ್ನಿಯರೇ ಹೊತ್ತು 14,000 ಅದೇ ಪ್ರಭುಪಾದ ಮರ ಕ್ಲಾಸ್ ಮನ್ಪನಾಗ ಪನಂತಿರಿ ಈ ವಿಷಯನ ಅಪ್ಪಗ ಕೃಷ್ಣ ದೇವರೇ ಇಂಕು ಒಂಜನ ಸಾಂಖ್ಯರ ಆಪುಜಿ ಆತನ ದೇವರಿ ಒಂಜಿ ಅರ್ನ ಒಂದು ಪನ್ನೆ ಕ್ಲಾಸ್ ದಲ್ಪ ಒಂದು ವ್ಯಕ್ತಿ ಪನ್ನೆ ಕೃಷ್ಣ ದೇವರೇ ಐಟ ಡೌಟೇಜ್ ಇಂಕು ಒಂಜನೆ ಆಪುಜಿ ಸಾಂಕರ ಕೃಷ್ಣ ಆತನ ಎಂಚ ಸಾಂಕರ ಇದೊಂದು ಸ್ಟೋರಿ ಬರ್ಪುಡು 10ನೇ ಸ್ಕಂದ ನಾರದ ಎರ್ಪಿದಾಡುವರಿಗೆ ಕೃಷ್ಣ ಇಂಚ ಈತ ಬೊಡೆದೆಲ್ಲಿಗೆ ಈತ ಟೈಮ್ ಕೊರ್ಪೇರತೆ ಪೂರೇರೇನು ಬಾರಿ ಪೊರ್ಲುದ ವಿಷಯ ಭಾಗವತಂ ಗರ್ಗ ಸಂಹಿತ ಬ್ರಹ್ಮ ವೈವರ್ತ ಪುರಾಣ ಅಂದು ಪುರ ಭಗವಂತನ ಲೀಲೆನ್ ಬಾರಿ ಪೊರ್ಲು ವರ್ಣನೆ ಮನ್ಪುಂಡು ಅಂಚದ ಒಂದು ದುರ್ಯೋಧನ ಪತ್ತೊಂದು ಪೋಯರು ಅಂಚದ ಇತ್ತ ಅರ್ಜುನ ಪಿದೈ ಬರ್ಪೇರು ಅದೇ ಭತ್ತನಾಗ ಕೃಷ್ಣ ನೆರ್ಪೇರು ಅರ್ಜುನನಿಗೆ ಬುದ್ಧಿ ಉಂಡ ಪೋದು ಪೋದು ಏನನ್ ಕೇಂದ ತನಿಕ ನಾರಾಯಣ ಸೈನ್ಯಕ್ಕೆ ಏನ ರೈಜ ನೀಕೊಂಜಿ ಬಲವೈದು ಅಂದ ಅರ್ಜುನ ಕೈ ಜೋಡಿಸತ್ ಬಂತಾರೆ ಕೃಷ್ಣ ಇಂಕ್ ಈರಿತ್ತು ನಾವು ಅದೇ ದುವೇ ನಿಜವಾಯಿನ ಭಕ್ತಿ ಅದೇ ಇಂಕ್ ದೇವರು ಮಾತ್ರ ಬೋಡಾಯಿನೆ ದೇವರ ಆಮೇಲೆ ಅದೇ ದೇವರ ತಿಕ್ಕಣ ಮಾತಲ್ಲ ತಿಕ್ಲೇಕ ಅದೇ ದೇವರ ತಿಕ್ಕಣಿ ತೊಂಜಿ ನಮ್ಮ ದೇವರ ತಿಕ್ಕಂಡ ನಮಕ್ ಮಾತಲ್ಲ ತಿಕ್ಲೇಕ ಅವು ಇದೇ ನಮ್ಮ ಅರ್ಥವಂತ ಅಂಚದು ಇಂಚಿನ ಭಕ್ತಿ ಮನ್ಪೊಡಿಗೆ ಅದೇ ಕಾರಣರಹಿತವಾಯಿನ ದೇವರು ಮಾತ್ರ ಬೋಡಾಯಿನ ಇಂಕ್ ಅದೇ ಬೊಕೆ ಇಂಕ ದೇವರು ಅವು ಕೊರ್ಪೇರು ಎಂದು ಕೊರ್ಪೇರು ದೇವರನ ವಸ್ತು ಕೆಲವರಿಗೆ ಅಂಚ ಕೆಲವರ ಭಕ್ತಿ ಅಂಚ ಪಂಡ ದೇವರ ದಾಯ ಬೋಡ್ ಪಂಡ ಇಂಕ ದೇವರು ಅವು ಕೊರುವೇರು ಎಂದು ಕೊರುವೇರು ಅವು ನಿಜವಾಯಿನ ಭಕ್ತಿ ಅತ್ತ ಇನ್ನು ಶಾಸ್ತ್ರ ಶುದ್ಧ ಭಕ್ತಿ ಅಂತ ಪನ್ಪುಣ್ಯ ನಿಜವೇ ಅಂಚದು ಅಪ್ರತಿಹತ ಅಪ್ರತಿಹತ ಪಂಡ ನಿರಂತರವಾಯಿನ ಅನ್ಬ್ರೋಕನ್ ಅಂತ ಪನ್ಪೇರು ಅನ್ಇಂಟರಪ್ಟೆಡ್ ಅಂದ್ಲ ಪನ್ಪೇರ್ನೆಕ್ ಅನ್ಮೋಟಿವೇಟೆಡ್ ಅನ್ಇಂಟರಪ್ಟೆಡ್ ಅವು ನಿರಂತರವಾಯಿನ ಅದು ಪೊಡಿಗ ಒಂಜಿ ದಿನ ಭಕ್ತಿ ಮನ್ಪ ಬೊಕ್ಕ 2 ದಿನ ಇಜ್ಜಿ ಕ್ಲಾಸಲ್ಲಿ ಇಜ್ಜಿ ಜಪ್ಪಲ ಇಜ್ಜಿ ದಾಲೆ ಇಜ್ಜಿ ಅದೇ ದೇವರೇ ಇಜ್ಜರು ಅಂಚತ್ತಿಗೆ ನಿರಂತರವಾಯಿನ ಭಕ್ತಿ ಸೇವೆ ಅದು ಪೊಡಿಗೆ ಇಂಚೆ ಏರು ಭಕ್ತಿ ಮನ್ಪೇರು ಯಯಾತ್ಮ ಸುಪ್ರಸೀದತೆ ಅಕ್ಕಲ ಆತ್ಮಗು ಸಂಪೂರ್ಣ ತುಷ್ಟಿ ತಿಕ್ಕೊಂಡಿಗೆ ಅವೇ ಭಾರಿ ಸ್ಪಷ್ಟವಾದ ಭಾಗವತ ಪನ್ಬುದ್ಧಲ್ಲಿ ಎತ್ತು ವಿಚಾರವನ್ನು ನಮ್ಮ ಕಲ್ಪರೆ ತೆರೆಯೋನೇರ ಭಾಗವತ ಮಾಡು ಅವೇ ಭಾಗವತ ಕಲ್ಪವು ನಮ್ಮ ನಿಜವಾಯಿನ ಭಕ್ತಿ ಸೇವೆ ಪಂಡ ಇಂಚಿನ ಅವೇ ಇದೇ ನಮ್ಮ ಅರ್ಥವಂತ ನಡೆ ಅದೇ ಹನುಮಾನ್ಜಿ ಅದೇ ಮಲ್ಲ ಮಲ್ಲ ಭಕ್ತರೆಂತೂದು ಕಲ್ಪೋಡು ಅದೇ ಅಕ್ಲಿ ಎತ್ತು ಖುಷಿಯಾದುಲ್ಲ ಇರತ್ತೆ ಹನುಮಾನ್ಜಿ ಅಂತೂ ಎತ್ತು ಪ್ರಿಯ ಭಗವಂತ ಅತ್ತೆ ಹನುಮಾನ್ ಚಾಲೀಸ ಮತ ನಮ್ಮ ಪನ್ಪ ಅದೇ ಅಂಡ ಐತ ಅರ್ಥನೇ ಹೆಚ್ಚಿನಕ್ಲೇ ಗೊತ್ತಿಜ್ಜಿ ಅದೇ ರಾಮ ಕಾಜ್ ಕರಿಬೇಕು ಆತುರನ್ ಪನ್ಪೇರೆ ಬೊಕ್ಕನ ಶನಿನ ಗಿಡ ಪುಲ ಪನ್ಪ ಅದೇ ರಾಮನ ಕಾಚು ಬಿಡ್ಲ ಎನ್ನ ಮಂಗಲಂತು ಎನ್ನ ಶನಿಂತು ಅವೇ ಪುನಃ ಜನಕ್ಲ ಅಂತ ಇತ್ತೆ ಅದೇ ಮತ್ತೆ ಈ ಸಮಾಜಕ್ಕೆ ನಡಪುಲ ಹರೇ ಕೃಷ್ಣ ಅಂಚದು ಸ್ವಲ್ಪ ಪ್ರಭುಪಾದ ಸ್ಪಷ್ಟವಾದ ಪನ್ಪೇರು ವ್ಯಕ್ತಿ ನಿಜವಾದ ಭಕ್ತಿ ಸೇವೆಡೆ ನೆಲೆಯಾದಿತ್ತಂಡ ಆಯೇ ಅವು ఆయన ಸ್ವಾತಂತ್ರ್ಯ ಸ್ಥಿತಿ ಇಪ್ಪುಂಡು ಪಣ ಆಯ ಸ್ವಾತಂತ್ರ್ಯ ಆದುಪ್ಪೆಗೆ ಮಂದ ಬುದ್ಧಿ ದಕ್ಲ ಭಗವಂತನ ಶಾಶ್ವತ ಸೇವಕನ ಸ್ಥಿತಿನ ಅರ್ಥಮಂತೋನ ಇರು ಅವೇ ಮಂದ ಬುದ್ಧಿ ದಕ್ಲೆ ಈ ಕಲಿಯುಗಡ ಪುರ ಮಂದ ಬುದ್ಧಿ ದಕ್ಲೆ ಅಂಚಿನಕ್ಲೆಗೆ ಭಗವಂತನ ಶಾಶ್ವತ ಸೇವಕರ್ನ ಉಂಡತೆ ದೇವರನ ನಿಜವಾಯಿನ ಭಕ್ತರನ ಸ್ಥಿತಿ ಅರ್ಥ ಆಪುಜಿ ಅಕ್ಲೆಗೆ ಭಕ್ತರು ಏರಂದೇ ಗೊತ್ತಾಪುಜಿ ಅವೇ ಅಕ್ಲು ಬುದ್ಧಿವಂತರಾವುದು ಪೋಳು ಮಂದ ಬುದ್ಧಿ ದಕ್ಲೆಗೆ ಭಗವಂತನ ಶಾಶ್ವತ ಸೇವಕರನ ಸ್ಥಿತಿ ಅರ್ಥ ಆಪುಜಿ ಪಂಡ ಸೇವಕ ಪನ್ಪುನ ಪದನು ಉಪಯೋಗಿಸವನೇರ್ದ ಅಕ್ಲು ಗೊಂದಲಗೊಳಗಾಡಿ ಅಯ್ಯೋ ಸೇವಕರ ದಾಸ ಇಂಚಿನ ದಾಸ ದಾಸು ನಮ್ಮ ಬಾಸ್ ಅದೇ ನಮಗೂ ದಾಸ ಆಗುದು ನಮಗೂ ಬಾಸ್ ಆಗುದು ಅದು ಈ ಜಗತ್ತಿನ ಮಾತಾಡಲಾದೆ ಬಾಸ್ ದಾಸ ಅವ್ರು ಊರಾಗ್ಲಿ ಸ್ಟೇಜ್ ಅದೇ ಅಂಚದ ಐಟು ಹನುಮಾನ್ಜಿ ತೋಳದೆ ರಾಮಾಯಣ ವರ್ಣನೆ ಮನ್ಪುಂಡು ಆರು
ಉಪಕಾಂಡ ಸುಂದರಕಾಂಡ, ರಾಮಾಯಣದ ಸುಂದರಕಾಂಡ ಹನುಮಾನ್ಜಿ ಒಂದು ವಿಷಯ ಪಂಪರ್ ರಾವಣನ ಲಂಕೆಗೆ ಹೋದು. ಯಾನೇರ್ ಗೊತ್ತುಂಡ, ದಾಸೋಹಂ ಕೌಸಲೇಂದ್ರಸ್ಯ, ಯಾನ್ ರಾಮನ ದಾಸ ಅದು ಗಟ್ಟಿಯಾದ ಗೊಬ್ಬೆ ಪಾಡ್ದು ಪಂಪರ್ ತುಲೆ ಇನ್ನು ತಾಕತ್ತು ಹನುಮಾನ್ಜಿನ. ಯಾನೇರ್ ಗೊತ್ತುಂಡ ರಾಮನ ಸೇವಕಿಯಾನ ದಾಸ ಅವೇ ಹನುಮಾನ್ಜಿದೇನು ಪಂಪರ್. ಅಂಚ ಸೇವಕ ಪನ್ಪುನ ಪದನು ಉಪಯೋಗಿಸವನೇರ್ದೆ ಚಿನ್ನಗಳು ಗೊಂದಲ ದೂರ್ವೇರು ದಾಯಪಂಡ ಪ್ರಭಾತ್ ಪಂಪರ್ ನಾವು ತುಲೇತ್ ಪೊರ್ಲುಡು. ಈ ದಾಸ್ಯ ಭೌತಿಕ ಜಗತ್ತದ ದಾಸ್ಯದಂಚಿನ ಹತ್ತು ಪನ್ಪುನಾಕ್ಲು ತೆರಿಯೋನೇರು ಪಣ ಭೌತಿಕ ಜಗತ್ತದ ಪಣ ಚಾಕಿರಿ ಅದೇ ಅಕ್ಲನ ಕಾರ್ದಟ್ಟು ಪುನ ಪಂಡ ಅವು ಮೇಕ್ಲಿಗೆ ಅರ್ಥನೇ ಆಗಿ ಭಗವಂತನ ದಾಸ ಆಪನ ಪಂಡ ಅತ್ಯುನ್ನತ ಸ್ಥಿತಿ ಆದುಂಡವೇ. ದೇವರನ ದಾಸ ಆಪನ ಅವು ಸಾಮಾನ್ಯಂದು ಹತ್ತು ನಮ್ಮ ದೇವರನ ದಾಸ ಅವಡು ಇದೇನು ನಮ್ಮ ತಿರಿಯೋ ನೋಡು. ಭಗವಂತನ ಶಾಶ್ವತ ದಾಸ್ಯದ ಮೂಲ ಸ್ವಭಾವನ ಪುನರುಜ್ಜೀವನ ಚಾದ ಆಯೆ ಪೂರ್ಣ ಸ್ವತಂತ್ರ ಅದು ಉಂಟು. ಒಡಿಯೇ ಜೀವನ ಸ್ವಾತಂತ್ರ್ಯ ಭೌತಿಕ ಸಂಪರ್ಕದ ನಷ್ಟ ಆಪುಣ್, ಭೌತಿಕ ಸಂಪರ್ಕ ನಷ್ಟ ಆಪುಣ ಅಧ್ಯಾತ್ಮ ಕ್ಷೇತ್ರ ಆಯ ಪೂರ್ಣ ಸ್ವಾತಂತ್ರ್ಯನ ಹೊಂದುವೆ. ಆಗ ಇತ್ತಲ ಪೋಡಿಗೆ ಪೂಜಿತಲು ನಿಜವಾದ ಭಕ್ತಿಡ್ ಬರ್ಪೇರು ಏತ್ ಪಂಪರ್ ಗೊತ್ತುಂಡೆ ವಿಷ್ಣು ಸಹಸ್ರನಾಮಡ್ ಪಂಪರ್. ನ ವಾಸುದೇವ ಭಕ್ತಾನಾಂ ಅಶುಭಂ ವಿದ್ಯತೆ ಕ್ವಚಿತ್, ಜನ್ಮ ಮೃತ್ಯು ಜರಾ ವ್ಯಾಧಿ ಭಯಂ ನೈವೋಪಜಾಯತೆ. ವಾಸುದೇವನ ಭಕ್ತರಿಗೆ ಅಶುಭವಾಯಿನ ಓಲೇಜ್ ಅಕ್ಲೆ ಪೂರ ಎಡ್ಡೆನ ಆಪನೆ ಜೀವನ ಅಕ್ಲ ಐನ್ ಎನ್ನುನ್ನೆ ಇಜ್ಜರ್ ಅದೇ ದೇವರ ಎಂಚಿನವಂತಲ್ಲ ಎಣ್ಣೆ ಎಡ್ಡೆಗೆ ಅಂತಾರೆ. ಹಿಂಗ ಎಡ್ಡೆಗೆ ಆಣವು ಅದೇ ಚಾವಡಿ ಇತ್ತು ನಾವು ಎಡ್ಡೆಗೆ ಆಣ ಐನ್ ಅಕ್ಲ ನೆಗೆಟಿವ್ ಅದು ದೆತೊಂಜರ್ ಪಾಸಿಟಿವ್ ಅದೇ ಗೆತ್ತೊಂದೆ. ಅಕ್ಲ ಜನ್ಮ ಮೃತ್ಯು ಜರಾ ವ್ಯಾಧಿ ಪುಟ್ಟುನೇಕ್ ಸೈಪುನೇಕ್ ಪ್ರಾಯ ಆಪುನೇಕ್ ಸೀಕ್ ಬರ್ಪುನೇಕ್ ಪೋಡಿನೇ ಇಜ್ಜರ್ ಭಯಂ ನೈವೋಪಜಾಯತೆ ಓದ್ಲೇವೆ ಪೂರ ಸ್ಪಷ್ಟವಾದ ಪಂತಾರೆ ಶಾಸ್ತ್ರಡು. ಅಂಜದ ಇದೇನ್ ಮುಲ್ಪ ನಮಗ್ ಪಂಡದು ಕೊರೊಂದಿಲ್ಲ. ಇಂಚಾಂಡ ಆಯ ಪೂರ್ಣ ಸ್ವಾತಂತ್ರ್ಯ ಅದು ಉಂಟು ಒರೇ ಜೀವಿ ಸ್ವಾತಂತ್ರ್ಯ ಭೌತಿಕ ಸಂಪರ್ಕದ ನಷ್ಟ ಆಪುಣ್ ಅವೇ ಭೌತಿಕಡ್ ನಷ್ಟ ಆಪುಣ್ ಅಣ್ಣ ಆಧ್ಯಾತ್ಮಿಕ ಕ್ಷೇತ್ರಡಾಯೇ ಪೂರ್ಣ ಸ್ವಾತಂತ್ರ್ಯನ ಹೊಂದುವೆ. ನಿಶ್ಚಿಂತೆ ಅದು ಅಂಚಾಯನೆರ್ದ ಅವರ ಅಲ್ಪ ಪ್ರಕೃತಿ ಗುಣತ ಆಧೀನರಾಪನ ಪ್ರಶ್ನೆನೇ ಇಜ್ಜಿ ಭಕ್ತೆ ಈ ಸ್ಥಿತಿನ ಹೊಂದುವೆ. ಐತ ಕಾರಣ ఆయన ದೋಷನ ಐತ ದೋಷನ ಪುಣ್ಯದ ಬೊಕ್ಕ ಭೌತಿಕ ಸುಖದ ಪ್ರವೃತ್ತಿನೇ ಬುರ್ದು ಬಿಡ್ಪೆ. ಆಗ ಭೌತಿಕ ಅನ್ನತ್ತ ಉಪ್ಪುಜಿ ಅಪೇಕ್ಷೆನೇ ಉಪ್ಪುಜಿ ಅಂಚದ ಮುಲ್ಪ ನೆಕ್ಸ್ಟ್ ಪನ್ಪೆರ ಮೂಜಿನ ಪ್ಯಾರಾಗ್ರಾಫ್ ಪ್ರಪದ ಭಕ್ತೆ ಬೊಕ್ಕ ನಿರಾಕಾರವಾದಿನ ನಡುಟ ಅಂತರ ಇಂಚಿನ ಪಂಡ. ಭಕ್ತನ ಬೊಕ್ಕ ನಿರಾಕಾರವಾದಿ ನೆಟ್ಟು ಎತ್ತು ಟೈಪ್ ಉಳ್ಳೇರು ಪನ್ಲೆ ഞാൻ ക്ലാസ് പണ്ഡിത്തെ ഭഗവത്ഗീത ക്ലാസ് റിപ്പീറ്റ് പണ്ഡിത്തെ നിരാകാരവാദിനായിട്ട് ഏത് ടൈപ്പ് ഉണ്ട് പല്ലേ ಏರೇ ಗೊತ್ತುಂಡು ಏರ್ ಪಂಪಾರು ಭಕ್ತರ್ನೇಟ್ ಬೊಕ್ಕ ನಿರಾಕಾರವಾದಿನ ನಡುತ್ತ ಅಂತರ ಇಂಚಿನ ಪಂಡ ಅವೇ ನಿರಾಕಾರವಾದಿನೇಟ್ ರಡ್ ಟೈಪ್ ಉಳ್ಳೇರು ಏರ್ ಪಂಪಾರು ಅದೇ ಸವಿತಾ ಮಾತಾಜಿ ಪಂಡೇರ ಒಂಜಿ ಮಾಯಾವಾದಿ ಅದೇ ಬೊಕ್ಕೊಂಜಿ ರಡ್ಡು ಎಸ್ ದಯಾ ಮಾತಾಜಿ ಪಂಡೆ ರೆಡ್ ವೆರಿ ಗುಡ್ ಬ್ರಹ್ಮವಾದಿ ಆಶಾ ಮಾತಾಜಿ ಪಂಡೇರ ಅವೇ ಒಂಜಿ ಮಾಯಾವಾದಿ ಕುಡೊಂಜಿ ಬ್ರಹ್ಮವಾದಿ. ಈ ಮಾಯಾವಾದಿ ಎಂಚಿನೊಂಡು ದೇವರ್ನ ರೂಪದ ಪ್ರತಿ ಅಪರಾಧ ಮನ್ಪೇರು ಅಕ್ಲೇನೆ ದೇವರ ಖಂಡನೆ ಮನ್ಪೇರು. ಒರ್ಮುನೆ ಅಧ್ಯಾಯದ 11ನೇ ಶ್ಲೋಕಡ್ ಅವಜಾನಂತಿ ಮಾ ಮೂಢ ಮಾನುಷಿಂ ತನು ಮಾಶ್ರಿತ ಪರಂ ಭಾವಂ ಅಜಾನಂತೋ ಮಮ ಭೂತ ಮಹೇಶ್ವರಂ. ಅದೇ ಪಂಡ ಅಕ್ಲೇನ ದೇವರ ದಾದ ಮನ್ಪೇರು ಖಂಡನೆ ಮನ್ಪೇರು ಮಾಯಾವಾದಿ ಅಕ್ಲ ಪೂರಾ ನಾಶ ಆಪಣೆ ಮಾಯಾವಾದಿ ದಾದ ಮನ್ಪೇರು ಪಂಡ ಈ ಒಂದು ನಿರಾಕಾರವಾದಿನ ರಡ್ ಒಂಜಿ ಮಾಯಾವಾದಿ ಬೊಕ್ಕೊಂಜಿ ಬ್ರಹ್ಮವಾದಿ. ಮಾಯಾವಾದಿ ದೇವರ ಖಂಡನೆ ಮನ್ಪೇರು ಅಕ್ಲ ಪೂರಾ ನಾಶ ಆಪುಣಿ
ಮೋಗಶ ಮೋಗ ಕರ್ಮಾಣು ಮೋಗ ಜ್ಞಾನ ವಿಚೇತಸ ರಾಕ್ಷಸಿಂ ಆಸುರಿಂ ಚೈವ ಪ್ರಕೃತಿ ಮೋಹಿನಿ ಸ್ಮೃತ ಅಕಲ್ ರಜೋಗುಣ ತಮೋಗುಣಟೆ ಬೋದು ಉಡ್ಪೆರಿಗೆ ರಾಕ್ಷಸಿಂ ಆಸುರಿಂ ಅವೇ ಮೋಹಡೆ ತೆಗೆದು ಬುರ್ಬೇರು ಅಕ್ಲೇನು ಸೀದಾ ಖಂಡನೆ ಮನ್ಪೇರು ಮಾಯಾವಾದಿನ ಬುಕ್ಕ ಬ್ರಹ್ಮವಾದಿನ ಕ್ಲುಪ್ಪೇರು ಅದೇ ಒಂದು 16ನೇ ಅಧ್ಯಾಯ ನೆತ್ತ ಉಲ್ಲೇಖ ಬರ್ಪುಂಡು ಪಂಡ ಅಕ್ಲೆಗ್ ಪಂಡ ಗೊತ್ತುಜಿ ದೇವರನ ರೂಪದ ಬಗ್ಗೆ ಅಕ್ಲೆಗೆ ಜ್ಞಾನ ಇಚ್ಚಿ ಪಂಡ ಅಕ್ಲೆ ಎನ್ನದೇರು ಪಂಡ ಬಿಗಿನಿಂಗ್ ಸ್ಟೇಜ್ ಉಳ್ಳೇರು ಪಂಡ ದೇವರೇನು ಸಾಕ್ಷಾತ್ಕಾರ ಮನ್ಪುನ ಏತ್ ಲೆವೆಲ್ ಉಂಡು ಮಾತೆರೆ ಗೊತ್ತುಬಿಡು ಅವೇ ದೇವರೇನು ನಮ್ಮ ಏತ್ ಟೈಪ್ ಉಡು ಸಾಕ್ಷಾತ್ಕಾರ ಮಂತೋನಲ್ಲಿ ಪನ್ನೆ ಚಾಟ್ ಬಾಕ್ಸ್ ಉಡು ಹರೇ ಕೃಷ್ಣ ಮೂಜಿ ವೆರಿ ಗುಡ್ ಅದೇ ಮೂಜಿ ಅದೇ ಮೂಜಿ ರೀತಿಡು ನಮ್ಮ ಸಾಕ್ಷಾತ್ಕಾರ ಮನ್ಪುಲ್ ಅದೇ ಫಸ್ಟ್ ಬ್ರಹ್ಮನ್ ರಡ್ನೆದ ಪರಮಾತ್ಮ ಮೂಜಿನೆದ ಭಗವಾನ್ ಅವೇ ಭಾಗವತಡೆ ಬರ್ಪುಂಡು ಬಾರಿ ಫೇಮಸ್ ಶ್ಲೋಕ ಉಂಡು ಭಾಗವತದ 1ನೇ ಸ್ಕಂದದ 2ನೇ ಅಧ್ಯಾಯದ 11ನೇ ಶ್ಲೋಕ ಅವೇ ಪ್ರಭದ ಹೆಚ್ಚಿನ ಜಾಗಡೆ ಇದನ್ನು ಕೋಟ್ ಮನ್ಪೇರು ವದಂತಿ ತತ್ವವಿದಸ್ತತ್ವಂ ಯಜ್ಞಾನಮದ್ವಯಂ ಬ್ರಹ್ಮೇತಿ ಪರಮಾತ್ಮೇತಿ ಭಗವಾನಿತಿ ಶಬ್ದತೆ ಅಂಚದ ನೆಟ್ಟು ಪೂರ್ಣ ಸಾಕ್ಷಾತ್ಕಾರ ಪಣ ಭಗವಾನ್ ಸಾಕ್ಷಾತ್ಕಾರ ಅವೇ ಪಣ ಇದೆ ಬ್ರಹ್ಮನ್ ಸಾಕ್ಷಾತ್ಕಾರ ಪಣ ಖಾಲಿ ಸತ್ತದ ಸಾಕ್ಷಾತ್ಕಾರ ಸತ್ತ ದೇವರ ಶಾಶ್ವತ ಲೈಟ್ ಬೊಕ್ಕ ಪರಮಾತ್ಮ ಸಾಕ್ಷಾತ್ಕಾರ ಪಂಡ ಸತ್ತು ಬೊಕ್ಕ ಚಿತ್ತದ ಸಾಕ್ಷಾತ್ಕಾರ ಅರ ಶಾಶ್ವತ ಬೊಕ್ಕ ಅರಿಗೆ ಪೂರತಲ ಜ್ಞಾನ ಉಂಡು ಪರಮಾತ್ಮ ಪ್ರತಿಯೊಂದೆಲ್ಲ ತೆರೆಯೋನ್ಬೆ ಅದೇ ಅರಿಗೆ ಪೂರ ಗೊತ್ತುಂಡು ಅದು ಸರ್ವಜ್ಞ ಆಮ್ನಿ ಪ್ರೆಸೆಂಟ್ ಆಮ್ನಿಸೈಂಟ್ ಅವೇ ಪರಮಾತ್ಮ ಪ್ರತಿಯೊಂದು ಜಾಗಡ್ಲು ಒಳ್ಳೆಯರು ಪೂರ ತೆರಿನ ಅಂಚೆನೆ ಬೊಕ್ಕ ಭಗವಾನ್ ಸಾಕ್ಷಾತ್ಕಾರ ಪೂರ್ಣ ಸಾಕ್ಷಾತ್ಕಾರ ದಯಪಂಡ ಪಂಡ ಅರ ಶಾಶ್ವತ ಅರೆ ಪೂರತಲ ಜ್ಞಾನ ಉಂಡು ಬೊಕ್ಕ ಆನಂದ ಡುಪ್ಪರು ಆನಂದದ ಸಾಕ್ಷಾತ್ಕಾರ ಪಂಡ ಭಗವಾನ್ ಸಾಕ್ಷಾತ್ಕಾರ ಪಂಡ ಬೇತೆ ಬೇತೆ ಲೆವೆಲ್ಡ್ ಸಾಕ್ಷಾತ್ಕಾರ ಉಂಡು ಅಂಡ ಈ ಬ್ರಹ್ಮವಾದಿನಕ್ಲು ಬ್ರಹ್ಮನ್ ಅದೇ ದೇವೇರು ಒಂಜಿ ಲೈಟ್ ಆಯ್ತು ದುಂಬು ಅಕ್ಲು ಪೋತುಜೇರು ಅಂಡ ಅಕ್ಲ ಪ್ರಪತ್ ಪನ್ಪೇರು ಶುದ್ಧ ಭಕ್ತರ್ನ ಸಂಗಡ ಬತ್ತಂಡ ಅಕ್ಲ ಭಕ್ತಿಡ್ ಬರ್ಪೇರು ಅವೇ ಮಿಕ್ಲ ಅಪರಾಧ ಮನ್ಪುಜೇರು ಅಂಚದ್ ನಿರಾಕಾರವಾದಿ ನೆಟ್ ರಡ್ಡ್ ಟೈಪು ಒಂಜಿ ಮಾಯಾವಾದಿ ಕುಡೊಂಜಿ ಬ್ರಹ್ಮವಾದಿ ಮಾಯಾವಾದಿನಕ್ಲೇನ್ ಖಂಡನೆ ಮನ್ಪೇರು ಸೀದಾ ದೇವೇರು ಬ್ರಹ್ಮವಾದಿನಕ್ಲು ಪನ್ಪೇರು ಪ್ರಗತಿ ಮನ್ಪೇರು ಮಸ್ತ್ ಟೈಮ್ ಬೋರ್ಡು ನಕ್ಲೆ ಬಾರಿ ಕಷ್ಟ ಆಯ್ತು ಮಿತ್ತು ಬರ್ಪುಣ 16ನೇ ಅಧ್ಯಾಯ ನೆತ ಉಲ್ಲೇಖ ಬರ್ಪುಣ ಅವೇ ಅಕ್ಲು ಬಾರಿ ಸುಮಾರು ಟೈಮ್ ಉರ್ದು ಬೊಕ್ಕ ಮಸ್ತ್ ಟೈಮ್ ಗೆತ್ತುಂಡು ಅಕ್ಲು ಅವೇ ಬಹುನಾಮ್ ಜನ್ಮನಾಮ್ ಅಂತೆ ಅಕ್ಲೆ ಕರೆಕ್ಟ್ ಜ್ಞಾನ ತಿಕ್ಕು ಮೂಜತ್ತಲ್ಲ ಅಂಚ ತುಲೆ ಇದನ್ ಪುರ ನಮ್ಮ ಇಂಚ ಅರ್ಥ ಮಂತು ತುಲೆ ಭಾಗವತ ಸಿಸ್ಟಮ್ಯಾಟಿಕ್ ಆದ ನಾವು ತೆರಿಪಾದ ಕೊರ್ಪುಂಡು ಲರ್ನ್ ಟ್ರಾನ್ಸೆಂಡೆಂಟಲಿಸ್ಟ್ ಹೂ ನೋಸ್ ದ ಅಬ್ಸಲ್ಯೂಟ್ ಟ್ರೂತ್ ಕಾಲ್ಡ್ ನಾನ್ ಡುವಲ್ ಸಬ್ಸ್ಟೆನ್ಸ್ ಅದ್ವಯಂ ಅಂಚದ ವ್ಯಕ್ತಿ ಒರಿಯವೇ ಇತ ಬ್ರಹ್ಮನ್ ಬೇತೆ ಅತ್ತು ಪರಮಾತ್ಮ ಬೇತೆ ಅತ್ತು ಭಗವಾನ್ ಬೇತೆ ಅತ್ತು ವ್ಯಕ್ತಿ ಒರಿಯೇ ಅಣ ಸಾಕ್ಷಾತ್ಕಾರ ಮನ್ಪುನ ರೀತಿ ಬೇತೆ ಬೇತೆ ಅವೇ ಕೆಲವರು ಭಗವಂತ ಅರೇನ್ ಬ್ರಹ್ಮನ ರೂಪಡು ಸಾಕ್ಷಾತ್ಕಾರ ಮನ್ಪೇರು ಕೆಲವರು ಪರಮಾತ್ಮನ ರೂಪಡು ಕೆಲವರು ಭಗವಾನ್ನ ರೂಪಡು ಅವೇ ಅಂಡ ಭಗವಾನ್ ಸಾಕ್ಷಾತ್ಕಾರ ಪೂರ್ಣ ಸಾಕ್ಷಾತ್ಕಾರ ಅಂಡ ಪಂಡ ಈ ದೇವರನ್ನ ಏರು ಸರಿಯಾದ ಅರ್ಥ ಮಂತೋನ್ ಬೇರೆ ಐನ ಭಾಗವತಡು ನೆಕ್ಸ್ಟ್ ಪನ್ಪೇರು ತಶ್ರದ್ಧದಾನ ಮುನಯೋ ಜ್ಞಾನ ವೈರಾಗ್ಯಯುಕ್ತಯ ಪಶ್ಯಂತ್ಯಾತ್ಮನಿ ಚಾತ್ಮಾನಾಂ ಭಕ್ತ್ಯಾ ಶ್ರುತಿಗ್ರಹೀತಯ ಅಂಚದ ಏರು ಪಂಡ ಸೀರಿಯಸ್ ಆದುಲ್ಲೇರು ದೇವರನ ವಿಷಯನ ಎಡ್ಡೆಡ್ ಕೇಂದ್ರ ತೆರಿಯೋನ್ ಬೇರೆ ಅದೇ ಈ ಜ್ಞಾನನ ಏರು ಪ್ರಾಪ್ತಿ ಮನ್ಪೇರು ವೈರಾಗ್ಯದ ಮೂಲಕ ಇದನ್ ಸಾಕ್ಷಾತ್ಕಾರ ಮನ್ಪೇರು ಅಕ್ಲು ಭಕ್ತಿ ಸೇವೆದ ಮೂಲಕ ಆ ಭಗವಂತನ ಅರ್ಥ ಮಂತೋನ್ ಬೇರು ಅವೇ ಅಕ್ಲೆಗ್ ಸಾಕ್ಷಾತ್ಕಾರ ಆಪು ಈಗ ನಮ್ಮ ಶ್ರದ್ಧೆಡ್ ಪಣ ದೇವರ ಸಾಕ್ಷಾತ್ಕಾರ ಮಾತೆರೆಗಳ ಆಪುಜ ಓಲ್ಲಪೋದಕ್ಕೆ ಏನು ಒಟ್ಟಿಗೆ ಆಪುಜ ಅವೇ ಅವಕ್ಕಲ್ಲ ತಪ್ಪು ಕಲ್ಪನೆ ಒಲ್ಲಪೋದು ನಮ್ಮ ಸಂಪ್ರದಾಯಡ್ ಅದೇ ಪರಂಪರೆ ಹಿಡ್ದು ಶಾಸ್ತ್ರ ಹಿಡ್ದು ಅದೇ ಏರು ಕೇಂದ್ರ ವೈದಿಕ ಸಾಹಿತ್ಯ ಹಿಡ್ದು ಕೇಂದ್ರ ತೆರೆಯೋನ್ ಬೇರೆ ಅಕ್ಕಲ ದೇವರೇನ ಅರ್ಥ ಮಂತೋನ್ ಬೇರೆ ಮುಲ್ಪ ವೇದಾಂತ ಶ್ರುತಿ ಭಕ್ತ್ಯಾ ಶ್ರುತಿ ಗೃಹೀತಯ ಅದೇ ಶ್ರುತಿ ಪಂಡ ಶಾಸ್ತ್ರ ವೇದಗೂ ಶ್ರುತಿ ಇಂದ ಪನ್ಪೇರು ಶ್ರುತಿ ಸ್ಮೃತಿ ರಡ್ಡ್ ಗ್ರಂಥ ಉಂಡು
ಅವೇ ಅಂಚದು ಶಾಸ್ತ್ರದ ಕೇಂದ್ರ ತೆರಿಯೋನ್ ಬೇರೆ ಅಕಲ್ ದೇವರೇನು ಸಾಕ್ಷಾತ್ಕಾರ ಮಂತು ಅಂದ್ರೆ ಸ್ಪಷ್ಟವಾದ ಪಂತೇರು ಅವೇ ಐನೇ ಮುಲ್ಪ ಪ್ರಭುಪಾದ ನಮಕ್ ಪಂಪೇರು ಅಂಚದು ಭಕ್ತ ಬೊಕ್ಕ ನಿರಾಕಾರವಾದಿನ ಡಿಫರೆನ್ಸ್ ಎಂಚಿನ ಪಂಡ ನಿರಾಕಾರವಾದಿ ಪರಮ ಪುರುಷನೊಟ್ಟಿಗೆ ಐಕ್ಯ ಆರೆ ಪ್ರಯತ್ನ ಮನ್ಪೇರು ಪಂಡ ದೇವರನೊಟ್ಟಿಗೆ ಒಂಜಾರೆ ಆ ಮೂಲಕ ಆತಂಕ ರಹಿತ ಅದು ಸುಖಿಸಾರೆ ಯತ್ನ ಮನ್ಪೇರು ಓವೇ ಪ್ರಾಬ್ಲಮ್ ಇಜ್ಜನ್ ಎಂಕ್ಲು ಸುಖವಾದ ಪುಡಾಣ ಭಕ್ತಿರ ಭೋಗದ ಮನೋಭಾವನ ಪೂರ್ಣವಾದ ತ್ಯಾಗ ಮನ್ಪೇರು ಅದೇ ಎಂಜಾಯ್ ಮನ್ಪುನಕ್ಲೆ ಮೆಂಟಾಲಿಟಿ ಇಜ್ಜಿ ಅದೇ ಎಂಕ್ಲು ದೇವರನೊಟ್ಟಿಗೆ ಖುಷಿ ಮನ್ಪ ಎಂಕ್ಲು ಸಪ್ರೇಟ್ ಆದ ಎಂಜಾಯ್ ಮನ್ಪುಜ ಅದೇ ಅಂಚ ನಮ್ಮ ಎಂಜಾಯರತ್ ಎಂಜಾಯ್ಡ್ ಅವೇ ದೇವರನೊಟ್ಟಿಗೆ ನಮ್ಮ ಎಂಜಾಯ್ ಮನ್ಪೋಲಿ ನಮ್ಮ ಇಂಡಿಪೆಂಡೆಂಟ್ ಆದ ಎಂಜಾಯ್ ರಾಯರ ಅಪ್ಪುಜಿ ಅಂಚ ಭಗವಂತನ ದಿವ್ಯ ಪ್ರೇಮ ಸೇವೆಡೆ ನಿರತರ ಅಪೆರು ಅವು ಅಕ್ಲ ವೈಭವಾನ್ವಿತ ಸಹಜ ಸ್ಥಾನವಾದುಂಡು ಆ ಕಾಲಡ್ ಅಕ್ಲು ಈಶ್ವರ ಇಜಿಂದ ಪೂರ್ಣವಾದ ಸ್ವಾತಂತ್ರ್ಯ ಅಪೇರು ಬೊಕ್ಕ ಪರಮ ಸ್ವಾತಂತ್ರ್ಯ ಆಯ್ನ ಕೃಷ್ಣನೇ ನಿಜವಾಯ್ನ ಈಶ್ವರ ಬೊಕ್ಕ ಪರಮ ಈಶ್ವರ ಆದುಲ್ಲೇರು ದಯಪಣ್ಣ ಕೃಷ್ಣನೇ ಪರಮ ಈಶ್ವರ ಇದೇನು ಬ್ರಹ್ಮಾಜಿ ನಮಕ್ ಬ್ರಹ್ಮ ಸಂಹಿತೆ ಪಂಪೇರು ಭಾರಿ ಸ್ಪಷ್ಟವಾದ ಹೆಚ್ಚಿನ ಫೇಮಸ್ ಶ್ಲೋಕ ಮಾತೆರೆಗಳ ಗೊತ್ತುಂಡು ಅವೇ ಈಶ್ವರ ಪರಮ ಕೃಷ್ಣ ಸಚ್ಚಿದಾನಂದ ವಿಗ್ರಹ ಅನಾದಿರ್ ಆದಿರ್ ಗೋವಿಂದ ಸರ್ವ ಕಾರಣ ಕಾರಣಂ ತುಲೆ ಬ್ರಹ್ಮ ಸಂಹಿತೆ ಆಕ್ಚುಲಿ ಮಲ್ಲ ಗ್ರಂಥ 100 ಚಾಪ್ಟರ್ ಉಂಡೈಟ್ ಅಂಡ್ ಇತ್ತೆ ನಮಗೆ ಅವೈಲೇಬಲ್ 5ನೇ ಅಧ್ಯಾಯ ಮಾತ್ರ ಆ 5ನೇ ಅಧ್ಯಾಯದ ಫಸ್ಟ್ ಶ್ಲೋಕ ನಮಗೆ ತೆರಿಪಾವನ್ನೇ ಈಶ್ವರ ಪರಮ ಕೃಷ್ಣ ಸಚ್ಚಿದಾನಂದ ವಿಗ್ರಹ ಅನಾದಿರಾದಿರ್ ಗೋವಿಂದ ಸರ್ವ ಕಾರಣ ಕಾರಣಂ ಈಶ್ವರೇರು ಪರಮ ಕೃಷ್ಣ ಅವೇ ಫಸ್ಟ್ ಅದು ಬ್ರಹ್ಮಾಜಿ ಪನೊಂದಲೇ ಬ್ರಹ್ಮ ಸಂಹಿತೆ ಅರ್ನ ರೂಪಗೆ ಎಂಚಗೆ ಸಚ್ಚಿತ್ ಆನಂದ ವಿಗ್ರಹ ಸತ್ ಪಂಡ ಶಾಶ್ವತವಾಯಿನ ಚಿತ್ ಪಂಡಾರಿಗೆ ಪೂರೈತಲ ಜ್ಞಾನ ಆನಂದ ಪಂಡ ಯಾಪ್ಪಲ ಆನಂದ ಡುಪ್ಪುನಾರು ಆನಂದಮಯ ಅಭ್ಯಾಸ ಅಂದೇ ವೇದಾಂತ ಸೂತ್ರ ಪನ್ಪುಂಡು ಭಗವಂತ ಆನಂದದ ಕಡಲಿಗೆ ಅಂಚಿನ ಅರ್ನ ರೂಪಗೆ ಅನಾದಿರ್ ಆದಿರ್ ಗೋವಿಂದ ನಾ ದೇವರಿಗೆ ಆದಿ ಉಂಡ ಅಂತ್ಯ ಉಂಡ ಅದೇ ಆದಿ ಅಂತ್ಯ ಇಜ್ಜನ ಅಲ್ಪ ಮಧ್ಯ ಅಲ್ಪ ನಾಡು ನೆಪಲ್ನಿಗೆ ಮಧ್ಯ ನಾಡರ ಸಾಧ್ಯನೇ ಇಜ್ಜತೆ ಆದಿಲೆ ಇಜ್ಜ ಅಂತ್ಯಲೆ ಇಜ್ಜಿ ಅಂಚಿನ ದೇವರು ಸರ್ವ ಕಾರಣ ಕಾರಣ ಪೂರಾ ಕಾರಣದ ಕಾರಣ ಅವೇ ದೇವರು ಪೂರ ಕಾರಣದ ಕಾರಣ ಅದುಲ್ಲೇ ಇದೇ ನಮ್ಮ ಅರ್ಥವಂತು ನೋಡು ಅವೇ ಅಂಚದಾರ ಪರಮ ಈಶ್ವರ ಅದುಲ್ಲೇರು ಭಗವತ್ ಸೇವೆ ತೊಡಗಿನಾಗ ಮಾತ್ರ ಜೀವಿ ಈಶ್ವರ ಆಪೇರು ನಿಜವಾಯ್ನ ಪರಮೇಶ್ವರ ಅತ್ತಿ ಈಶ್ವರ ಅದೇ ಶಿವಜಿಗಲೆ ಈಶ್ವರ ಅಂತ ಪನ್ಪೇರು ಅದೇ ಪರಮೇಶ್ವರ ಅಂತ ಪನ್ಪುಜಾರು ಅವೇ ಶಿವಜಿಗಲೆ ಈಶ್ವರ ಪನ್ಪೇರು ಈಶ್ವರ ಶಬ್ದ ಜೀವಿಗಲೆ ಯೂಸ್ ಆಪುಂಡು ಕಂಟ್ರೋಲರ್ ಅವೇ ಅಪ್ಪಗ ಭಗವತ್ ಸೇವೆ ತೊಡಗಿನಾಗ ಮಾತ್ರ ಜೀವಿ ಈಶ್ವರ ಆಪೇ ದಾಯ ಪಂಡ ಭಗವಂತನ ಪ್ರೇಮ ಸೇವೆ ದಿವ್ಯ ಪಡೆಯಿನ ದಿವ್ಯಾನಂದನೆ ನಿಜವಾಯಿನ ಸ್ವಾತಂತ್ರ್ಯ ಆದುಪ್ಪುಂಡು ನಮ್ಮ ದೇವರನ್ನ ಸೇವೆ ತೊಡಗು ಅದೇ ಪೊರ್ಲುಡ್ ಭಕ್ತಿ ಮನ್ಪ ನಮಗೆ ಈತ್ತು ಖುಷಿ ತಿಕ್ಕೊಂಡು ಗೊತ್ತಾಪನು ಜೀವನಾಡ್ದು ನೇತು ಮಲ್ಲ ದಾಲ ಇಜ್ಜಿ ಅದೇ ದಾಲ ಪ್ರಾಪ್ತಿ ಮನ್ ನಮ್ಮ ನೆಮ್ಮದಿ ಡುಪ್ಪು ಇಂಚಿನೇ ಆಡು ಜೀವನಾಡು ಪಣ ಗೋಲು ಕ್ಲಿಯರ್ ಆದ ಬಿಡ್ಪು ಲೈಫ್ ಇಂಚ ಲೀಡ್ ಮನ್ಪುಡ ಇಟ್ಟು ಗೊಂದಲನೇ ಬರ್ಪುಜಿ ನಮಕ್ ಅದೇ ಇಂಚಿನೇ ಬರಡು ಅಂತೆ ದಿನ ಅದೇ ಸಹಿಸೋ ನೋಡು ಅದೇ ಶಕ್ನೋತಿ ಹೈವಯ ಶೋಡು ಭಗವಂತ ಬಂತೇರ ಅದೇ ಅಂಚದಿ ಶರೀರ ಬುಡ್ಪುನಕ್ಕೆ ತುಂಬ ಅಂತ ತಾಳ್ಮೆ ಸಹಿಸೋ ನೋಡು ಒಕ್ಕ ಪೋಪುಣ ನಮ್ಮ ಅದೇ ಈ ಜಗತ್ತರ ನಮ್ಮ ಬಿಡುಗಡೆ ಅಪ್ಪ ನಮಗೆ ಗೊತ್ತಾದು ಬಿಡ್ಪುಣ ನಮ್ಮ ಸರಿಯಾದ ಭಕ್ತಿ ಸೇವೆ ತೊಡಗಿಂದ ನಮಗೆ ಈ ವಿಚಾರ ಪೂರ ಅರ್ಥ ಆಪುಣ ಇಜಿ ನಮ್ಮ ಗೊಂದಲಾಡು ಬರುವ ಅವೇ ಅಂಚದು ಮಸ್ತ್ ಕನ್ಫ್ಯೂಷನ್ ಆದುಪ್ಪರು ಲೈಫ್ ಅವೇ ಇದೇ ನಮ್ಮ ಅರ್ಥವಂತ ಬಾಕಿ ವಿಷಯ ನೆಕ್ಸ್ಟ್ ಕ್ಲಾಸ್ ನಮ್ಮ ಕಲ್ಪುಗ